ಕರ್ನಾಟಕದ ಗಡಿ ಭಾಗಡುಪ್ಪುನ ಮೂವರ್ ದಯ್ಯಂಗೋಳ್ ಪಂಡದ ಭಕ್ತಿಡ್ಲಿಪ್ಪುನ ಕೂಟತಜೆ ಕ್ಷೇತ್ರಡ್ ಶ್ರೀ ಉಳ್ಳಾಲ್ತಿ ಅಮ್ಮ ಬಂಟ ಜಾವದೆ ಬೊಕ್ಕ ತೋಡುಕುಕ್ಕಿನಾರ್ ಪ್ರಧಾನ ದೈವಲಾದ ಪರಿವಾರ ದೈವಲದೊಟ್ಟಿಗೆ ಪುರಾತನ ಐತಿಹ್ಯನ್ ಪಡೆಯಿನ ಕೂಟತಜೆ ಕ್ಷೇತ್ರದ ಸಾನ ಮಾಡ ಬೊಕ್ಕ ಭಂಡಾರ ಇಲ್ಲಲು ಇತ್ತೆ ಜೀರ್ಣೋದ್ಧಾರ ಆದ ಬ್ರಹ್ಮಕಲಶೋತ್ಸವಗ ತಯಾರಾದಿತದ ಕ್ಷೇತ್ರ ವ್ಯಾಪ್ತಿದ ಮೂಜಿವೂರು ಐನು ಗ್ರಾಮಲು ಭಕ್ತಿ ಸಂಭ್ರಮ ಮಾರ್ಚ್ 30 ಏಪ್ರಿಲ್ ಆಜಿಮುಟ್ಟ ಒರ್ಕಾಡಿ ಹೊಸಮನೆ ಬ್ರಹ್ಮಶ್ರೀ ರಾಜೇಶ ತಾಳಿತಾಯ ತಂತ್ರಿಲಿನ ನೇತೃತ್ವದ ನಡಪೆರ ಉಂಡು ಬಣದ ಕ್ಷೇತ್ರದ ಆಡಳಿತ ಮೊಕ್ತೇಸರರು ಶೈಲೇಂದ್ರ ಭರತ್ ನಾಯಕ್ ನಚ್ಚಗುತ್ತು ತೆರಿಪಾದರು. ಉಳ್ಳಾಲ್ತೆಪ್ಪೆ ಬಂಟಜಾವದೆ ಅಂತೆ ತೋಡಕುಕ್ಕಿನಾರ ದೈವಲಿಗೆ ಅಡ್ಡ ಬಂದು ವೇದಿಕೆಡಿತನ ಗಣ್ಯರ್ಲ ಮತ್ತಿತ್ತನ ಮಾಧ್ಯಮ ಮಿತ್ರಗಳ ಕೈ ಮುಗಿದು ದೊಡ್ಡ ಪಾತ್ರ ಆಡಳಿತನೆಲ್ಲ ಪಂಡ್ಪುಣಿಂದಿತ್ತಂಡ ನಮ್ಮ ಈ ಮೂಜಿ ಪಕ್ಕ ಸ್ಥಳ ಪಂಡ ಕಣಂತು ಮೂಲೋಳಿಗೆ ಬಂಡ ಕೂಟತ್ತಾಜ ಈ ರಡ್ಡು ಜಾಗೆಗಿತ್ತನ ಸಂಬಂಧದ ಮಿತ್ತು ಪಂಡ ಮುಲ್ಪ ಪಂಡೆ ಮುಲ್ತು ಕಿರುವಾಲು ಪೋದು ಅಲ್ಪನೆ ಮಾಪಣೆ ಅಲ್ತು ಕಿರುವಾಲು ಬತ್ತದು ಮುಳ್ಳೆ ಮಾಪಣೆ ಮುಲ್ಪ ತೋಡೋಕಿನಾರಿಗನೆ ಮಾಯ್ಲಕ್ಕನೆ ಅಲ್ಪ ಉಳ್ಳಾಲ್ದಿಗೆ ಮಧ್ಯಾಹ್ನದ ಸ್ಥಾಪನೆ ಇರ್ದಾದ ಮತ್ತೆ ಪ್ರಚಾರ ಜಾಸ್ತಿ ಉಂಟು ಮೂಳು ಮಾಡದವಳು ಉಳ್ಳಾಲ್ದಿಗೆ ಆಪಣೆ ನಡು ರಾತ್ರಿ ಅಂಚೆ ಅದು ಒಂತೆ ಪ್ರಚಾರ ಕಮ್ಮಿ ಉಂಟು. ಆ್ಯಕ್ಚುಲಿ ಉಳ್ಳಾಲ್ದಿ ಪಂಡ ಕೂಟತ್ತಜದ ಮೂಲೋಳಿಗೆ ಮುಲ್ಪನೆ ಉದ್ಭವ ಆಯ್ನಂಚಿನ ಒಂದು ದೈವ ಪಂಡದು ನಮ್ಮ ನಂಬಿಕೆ. ಮತ್ತು ಕಾರ್ಣಿಕ ಎತ್ತು ಬಂಡ ಮಾತೆಲ್ಲ ಜೋಕುಳ ಒಂದು ನಕಲಿ ಕೆಲಸ ತಿಕ್ಕನ್ನಕಲಿ ಇಲ್ಲಿ ಗಟ್ಟಿಯಾರ ಒಂದು ನಕಲಿ ಕೆಲಸ ತಿಕ್ಕೊಡ ನಕಲಿ ಪಿದೈ ಪೋಡಿತ್ತು ನಕಲು ಮುಳು ಪಂಡಿ ಪರಕೆ ಬಣ್ಣ ಎಂಟು ತೂಯಿನ ಲೆಕ್ಕ ಮುಳು ಒಂದು ಸೀರೆನ ಅದು ವಿಶೇಷ ಅಲಂಕಾರ ಪೂಜೆನ ಪರಕೆ ಬಂಡದು ಅಕ್ಲೆನ ಅಭಿಷ್ಟ ನೆರವೇರಿನಾಗ ಎತ್ತೋ ಬತ್ತದ ಮುಳು ನಿಮ್ಮಂತನ ಎಂಕ್ಲೆಗೆ ಉದಾಹರಣೆ ಎತ್ತಲ್ಲ ತಿಕ್ಕದನ್ನು ಅಂಚ ಉಳ್ಳಾಲ್ದಿ ಅಪ್ಪನ ಕಾರ್ಣಿಕ ಬೇತೀನಿ ಮೂಳು ಎಂಕ್ಲೆಗದಾದ ಅನ್ಪಂಡ ಮತ್ತೆಲ್ಲ ಪಂಡ ದಾಂಡು ಎಂಕ್ಲೆ ಪ್ರಶ್ನೆ ದೀನ ವಿಷಯ ಬೇತೆ ಅಂಡ ಅವು ಪ್ರಶ್ನೆ ದೀನಗನೆ ಒಂಜಿ ದಾನೆ ಪಾತ್ರ ಬತ್ತನ ಅಂಡ ನಿಕ್ಲು ಬ್ರಹ್ಮಕಲಸ ಮಂತದ್ದು 10-15 ವರ್ಷ ಪಂಡ 2000 ಆಜೆಟ್ಟು ಮೂಳು ಒಂದು ಬ್ರಹ್ಮಕಲಸ ಆತಂಡು ಜೀರ್ಣೋದ್ಧಾರ ಆದು ಐದೊಕ್ಕ ಎನ್ಮೋಡು ಆತಂಡು ಹೋಗ್ಮೋಡು ಮೂಜಿ ಜಾಗಡು ಮೂಜಿ ಸರ್ತಿ ಆತಂಡು. ಕಾಸರಗೋಡು ಜಿಲ್ಲೆದ ಮಂಜೇಶ್ವರ ತಾಲೂಕದ ವರ್ಕಾಡಿ ಗ್ರಾಮದ ಕೂಟತಜೆ ಶ್ರೀ ಉಳ್ಳಾಲ್ತಿ ಅಮ್ಮ ಬಂಟ ಜಾವದೆ ಬೊಕ್ಕ ಪರಿವಾರ ದೈವಲದ ಪುನರ್ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವದ ಆಮಂತ್ರಣ ಪತ್ರಿಕೆ ಬುಧವಾರ ಬಿಡುಗಡೆಯಾಂಡು. ಆಮಂತ್ರಣ ಪತ್ರಿಕೆಯನ್ನು ಬಿಡುಗಡೆ ಮಾಡಿದ ಪಾತೇರ್ನ ಕ್ಷೇತ್ರದ ಆಡಳಿತ ಮೊಕ್ತೇಸರರು ಶೈಲೇಂದ್ರ ಭರತ್ ನಾಯಕ್ ನಚ್ಚಗುತ್ತು ಮಾರ್ಚ್ 30 ಮಧ್ಯಾಹ್ನ 3 ಗಂಟೆಗೆ ಪುದೆ ಕಾಣಿಕೆ ಬೇತೆ ಬೇತೆ ಪ್ರದೇಶಲೆಡು ಸಂಗ್ರಹ ಆದ ಮುಡಿಪುದ ಮುಡಿಪಿನ್ನಾರ ದೈವಸ್ಥಾನದ ಪೂಪಾಡಿಕಲ್ ನಂದರಪದ ಪ್ರದೇಶಲೆಡು ಆದ ಕೂಟತಜೆ ಕ್ಷೇತ್ರಗ ಮುಟ್ಟೆರವುಂಡು. ಧಾರ್ಮಿಕ ಸಭಾ ಕಾರ್ಯಕ್ರಮಲೆಡು ಪೂಜ್ಯ ಸ್ವಾಮೀಜಿಲು ನಾಡದ ಪುಗಾರ್ಥದ ವ್ಯಕ್ತಿಲು ಬೇತೆ ಬೇತೆ ಕ್ಷೇತ್ರದ ತಜ್ಞರು ಪಾಲ್ಪಡೆಯಿರುವುಲ್ಲೇರು. ಶ್ರೀ ಕ್ಷೇತ್ರದ ಮಾತಾ ಕಾರ್ಯಕ್ರಮಗಳನ್ನು ಪ್ಲಾಸ್ಟಿಕ್ ಮುಕ್ತ ಆದ ಸ್ವಚ್ಛತೆರ್ದು ಪವಿತ್ರವಾದ ಮಲ್ಪರೆ ಯೋಚಿಸಾದನ್ ಪಂಡ ತೆರಿಪಾಯರು. ಮೂಜಿ ಬ್ರಹ್ಮಕಲಸ ಆಟ ಆತನು ಐದು ಬೊಕ್ಕ ಬ್ರಹ್ಮಕಲಸನ ಆವಡುಂದಾಂಡ ನೀಕಲ್ ಪೂರ ಜೀರ್ಣೋದ್ಧಾರ ರಿಪೇರ್ ಮಂತದೇ ಮಣ್ಪೋಡು ಎಂಕಲ್ಲ ಈತ ಬೇಲೆ ತಿಕ್ಕೊಂಡು ನೆನೆತೀಜ ಆತನಗ ಅವಳು ರಾಜಗೋಪುರ ಆವಡು ಸುತ್ತುಗೋಪುರ ಆವಡು ಪಂಪಣ ಪಾತೆರ ಬತ್ತನೆರ್ದಾದು ಮಾತಾ ವ್ಯವಸ್ಥೆ ಮಂತದ್ದು ಮಾತೆರ್ನಲ್ಲ ಸಹಕಾರಡು ಉದ್ಯಮಿಲು ಪೂರ ಒಳ್ಳೆಯರು ಏನು ಪ್ರತ್ಯೇಕ ಪುದಾರ್ ಪಂಪಣಾತ ಅವಕಾಶ ಇದ್ದಿ ಮುಳು ಮಾತೆರ್ಲ ಕೈಪೋರ್ನೇರ್ದಾದ್ದು ಸಹಕಾರ ಮಂತನೇರ್ದಾದ್ದು ಎಂಕ್ಲೆಗೆ ಈತ ಮಲ್ಲ ಒಂಜಿ ಕೆಲಸನು ಒಂಜಿ ಆಯ್ತಾ ಕ್ಲುಪ್ತ ಸಮಯ ಪಂಡ ಮೂಜಿ ತಿಂಗಳು ಮನ್ಪೇರ ಒಂಜಿ ಅವಕಾಶ ಅನು ಉಳ್ಳಾಲ್ದಿನ ದಯಟ್ ತೋಡೋಕಿನಾರನ ಅನುಗ್ರಹಡು ಅಂಚನೆ ಬಂಟ ಜಾವದನ ಅನುಗ್ರಹಡ್ಲ ಈ ಕೆಲಸ ಪೊರ್ಲುಡ ಒಂದುಂಡು ಮಾತಾ ದೈವ ದೇವಸ್ಥಾನದ ಸಂಘ ಸಂಸ್ಥೆ ದಕ್ಕಲು ಆಕಲಿನ ಜನಕ್ಕಲಿನ ಎತ್ತು ತಿರ್ಕೊಂಡು ಆತಲ್ಲ 93 ಸಹಕಾರ ಕೊಡ್ತೇವೆ ನನ್ನೆಲ್ಲ ಆಕಲು ಸಹಕಾರ ಕೊರಡು ನಾಡ ನಿಕ್ಲಿನ ಮಾಧ್ಯಮ ಮಿತ್ರನ
ಪ್ರಚಾರ ಎಂಕ್ಲೆಗೆ ಅಗತ್ಯ ಉಂಟು, ದುಡ್ಡಿಗೆ ಅಗತ್ಯ ಎಲ್ಲ ಉಂಟು. ಎಂಕ್ಲಿತ್ತೆ ಬೊಂಬಾಯಿಗೆ ಹೋಗ್ತಾ, ಬೆಂಗಳೂರಿಗೆ ಹೋಗ್ತಾ ಬಿಡ್ತನತ್ತು ದುಡ್ಡು ಬತ್ತದನಂದತ್ತು ಅಂಡ ಮಾತೆಲ್ಲ ಸಾಕಾಗಿ ಬರ್ತೇವೆ. ಊರ್ದಾಗೆಲ್ಲ ಪೋಯಿನವಳು ಒಲ್ಲ ನಾಕಾರದ ಒಂದು ಬೈಜಿ ಅಂಚ ಮಾತೆರೆಗಳ ಕೇನದಾದ ಮಂಡ ಮಾಧ್ಯಮ ಮಿತ್ತೇರಿ ಐನಾತ್ ಪ್ರಚಾರ ಮಂತದ್ದು ದತ್ತ ವಿಷಯಡು ಉಲ್ಲಾಲ್ದಿನ ಅಪ್ಪನ ಕಾರ್ಣಿಕದ ವಿಷಯವಾಡು ಈ ಜಾಗದ ಮೂಜಿ ಜಾಗದ ವಿಷಯವಾಡು ಪಂಡದಾಂಡು ನಿಖಲ್ ನನೈತ ಮಾಡದೆಲ್ಲ ಬಂಡಾರದೆಲ್ಲ ಲತಂಪಪ್ಪ ಅಲ್ಪಲ ಜಾಗದ ವ್ಯವಸ್ಥೆನ ಒಂಜಿ ತೂದು ಐನುವಂತ ವಿವರವಾದ ಬರೆದು ಜನಕ್ಕಲೇನ ಒಂಜಿ ಅಟ್ರಾಕ್ಷನ್ ಇದೆ ಬರ್ಪಲಕ್ಕ ಅನುಗ್ರಹ ಅಂದು ಮಣ್ಪೋಡು ಬಂಡದ ನಿಕ್ಲರ ಕೇಳೊಂದು ಎನ್ನ ಗಡ್ಡ ಪಾತ್ರ ಉಂಟಾದ. ಜೀರ್ಣೋದ್ಧಾರ ಬೊಕ್ಕ ಬ್ರಹ್ಮಕಲಶೋತ್ಸವ ಸಮಿತಿ ಕೋಶಾಧಿಕಾರಿ ರಾಧಾಕೃಷ್ಣ ರೈ ಉಮಿಯಾ ಪಾತ್ರರೊಂದು ಭಯ ಭಕ್ತಿದ ಕ್ಷೇತ್ರ ಆದಿದ್ದದು ಪ್ರಶ್ನಾ ಚಿಂತನೆಡು ಜೀರ್ಣೋದ್ಧಾರದ ಅನಿವಾರ್ಯತೆ ತೋಜಿದು ಬತ್ತಿನಿರ್ದಾತ್ರ ಕಾಲಿ 4 ತಿಂಗೊಲ್ದ ಪುರ್ತುಡು ಕೆಲಸ ಕಾರ್ಯ ಭಾಗಶಃ ನಡೆತದಂಡು ಮಲ್ಲ ಮೊತ್ತ ಅವಶ್ಯಕತೆ ಇತ್ತಿನಿರ್ದಾತ್ರ ಬೇಲೆ ಸುರುಮಲ್ತಿನೆರ್ದು ಬೊಕ್ಕ ಊರ್ದ ಬೊಕ್ಕ ಪರವೂರ್ದ ಜನಕ್ಲು ಸಹಕಾರ ಕೊಡ್ತೀರು. ಸ್ಥಳೀಯರು ಶ್ರಮದಾನಡು ಪಾಲ್ಪಡೆದಿರ್ಪಂಡು ತಿರಿಪಾಯರು. ಶ್ರೀ ಕ್ಷೇತ್ರ ಕುಟತ್ತಜೆ ಉಳ್ಳಾಲ್ತಿ ಅಮ್ಮನ ದೈವಸ್ಥಾನ ಕುಟತ್ತಜೆ ನೆತ್ತ ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಈ ಕಾರ್ಯಕ್ರಮಗೂ ಬೈದನಂಚಿನ ಮಾಧ್ಯಮ ಮಿತ್ರರೇ ಅವೇ ರೀತಿ ವೇದಿಕೆ ಹಿಡಿತನ ಮಾತಾ ಈ ಸಮಿತಿದ ಗಣ್ಯರೇ ಶ್ರೀ ಕ್ಷೇತ್ರ ಕುಟತ್ತಜೆಡು ಮೂಜೂರು 5 ಗ್ರಾಮಗೂ ಸೇರ್ನಂಚಿನ ಒಂಜಿ ಕ್ಷೇತ್ರ. ಅವೇ ರೀತಿ ಕಣಂದೂರು ಕೂಟತ್ತಜೆ ಒಂಜಿ ಅವಿನಾಭಾವ ಸಂಬಂಧ ಇತ್ತನಂಚಿನ ಒಂಜಿ ಕ್ಷೇತ್ರ. ಬಾರಿ ಜನಕ್ಕುಲೆಗೆ ಉಳ್ಳಾಲ್ದಿ ಅಪ್ಪೆ ಪಂಡ ಬಾರಿ ಭಯ ಭಕ್ತಿದಂಚಿನ ಒಂಜಿ ಕ್ಷೇತ್ರ. ಈ ಕ್ಷೇತ್ರದ ಜೀರ್ಣೋದ್ಧಾರ ಆವಡು ಒಂದು ಪಂಡದ್ದು ಪ್ರಶ್ನಾ ಚಿಂತನೆಡು ತೋಜಿನ ಮುಖಾಂತರ ಐನು ಕಾರ್ಯರೂಪಕ್ಕೂ ಕೊನೆಯರೆ ಮಲ್ತನಂಚಿನ ಒಂಜಿ ಸಮಿತಿ ಅವೇ ರೀತಿ ಮಾತ ಊರ್ದಕಲ್ನ ಒಂಜಿ ಉಮೇದಡು ಈ ಕಾರ್ಯಕ್ರಮಗೂ ಖಾಲಿ 4 ತಿಂಗೊಲ್ದ ಅವಧಿಡು ಈ ಕಾರ್ಯ ನಡತೊಂದುಂಡು. 4 ತಿಂಗಳು ಒಂಜಿ ತಿಂಗಳು ಬರ್ಸದ ಒಂತೆ ಉಪದ್ರ ತಿಕ್ಕಂಡಲ್ಲ 5 ಬೊಕ್ಕದ ಮೂಜಿ ತಿಂಗಳು ಭಾರಿ ಪ್ರಗತಿ ಆವೊಂದುಂಡು. ನನ್ನ 15 ದಿನ ಬಾಕಿ ಇಂಜಿನಿಯರ್ ಸುರೇಶ್ ಕೊಂಡೆನ ಮುತುವರ್ಜಿಡು ಆರ್ನ ಕಾಮಗಾರಿದ ಕೆಲಸದ ಜವಾಬ್ದಾರಿನ ಅರ್ದು ತಂದು ಆಯ್ತ ಒಟ್ಟಿಗೆ ನೆಕ್ ಎಂಕಲ್ ಕೆಲಸಗೂ ಜಪ್ಪುನ ಪೊರ್ತುಡು ಆ 4 ತಿಂಗಳದ ಅವಧಿ ಕೊರಂದಲ್ಲ ನೆಕ್ ಬಂಡವಾಳ ಎಂಕ್ಲೆಗೆ ಸೇರ್ಸೋಂಡ ಐತ ಬಗ್ಗೆ ಭಾರಿ ಚಿಂತೆ ಇತ್ತು. నేను ಎಂಚ ಮುಂದುವರಿಸವಲ್ಲಿ నేను ವಾರೀತಿಡು ಮನ್ಪೋಲಿ ಪನ್ಪುನ ಚಿಂತನೆ ಎಂಕಲ ದಿನೋಲ ಮೂಡ್ದು ಬರೋದಿತ್ತು. ಅಂಡ ಎಂಕ್ಲ ಉಳ್ಳಾಲ್ದಿ ಅಪ್ಪೆಗೆ ಪ್ರಾರ್ಥನೆ ಮಲ್ತದೆ ಪಿದಡ್ಡಾನಿ ಎಂಕ್ಲೆಗೆ ಓಲ ಸಮಸ್ಯೆ ಆತಿಚಿ ಕೈಟ್ ಕಾಸು ಇಜ್ಜಂದೆ ಈ ಕೆಲಸಗೂ ಜೈದ ಅಂಡ ಎಂಕ್ಲೆಗೆ ಇನಿ ಮುಟ್ಟ ಪ್ರತಿ ಇಲ್ಲಡ್ಲ ಪ್ರತಿ ಒರಿಯಡ್ಲ ಗಣ್ಯ ವ್ಯಕ್ತಿಲಡ ಪ್ರತಿ ಒರಿಡ್ಲ ದಾನಿಲಡ ಕೇರ್ನಾಗ ಪ್ರತಿ ಒರಿಲ್ಲ ಎಂಕ್ಲೆಗೆ ಸ್ಪಂದನೆ ಕೊರದು ಎಂಕ್ಲೆಗೆ ಇಡೆಗೆ ಭಾರಿಯಾತಿ ಜನಕ್ಕೂ ಸಹಕಾರ ಕೊರೊಂದುಲ್ಲೆ ಐಡ್ದಲ ಮಲ್ಲ ಕೆಲಸ ಊರ್ದಕ್ಕಲು ಮಾತ ಸೇರ್ದು ನಿರಂತರ ಶ್ರಮದಾನ ದಿನತ್ತ 14 ಗಂಟೆ 14 ಗಂಟೆ ಆಗಲಿ 8 ಗಂಟೆ ಬೆಂದದ ಬತ್ತದಲ್ಲ ಮೂಲ 4 ಗಂಟೆ ಕೆಲಸ ಮಲ್ತೊಂದುಲ್ಲೇರು 150 ಜನ ಪ್ರತಿನಿತ್ಯ ಎಂಕಲ್ನ ಕೆಲಸವನ್ನು ಎಂಕಲ ಬಾರವನ್ನು ಕಮ್ಮಿ ಮನ್ಪೆರೆ ಮಸ್ತ್ ಪ್ರಯತ್ನ ಬೈದೇರು ಅಕ್ಲೆಗಲ ಈ ಸಂದರ್ಭಡು ನಮ್ಮ ಭಾರಿ ಅಕ್ಲೆ ನೆನಪು ಮಲ್ಪೊಡಾಪುಂಡು. ಅವೇ ರೀತಿ ಪರ ಊರ್ದ ಮಸ್ತ್ ಈ ಕ್ಷೇತ್ರದ ಅಭಿಮಾನಿಲು ಈ ಕ್ಷೇತ್ರಗೂ ಭಾರಿ ಆತ್ ಸಹಕಾರವನ್ನು ಕೊರೊಂದುಲ್ಲೇರು ನನಲ ಎಂಕ್ಲೆಗೆ ಐತ ಅವಶ್ಯಕತೆ ಮಸ್ತ್ ಉಂಡು. ಕೆಲಸ ಮುಗಿದುಜಿ ಸಾಧಾರಣ ಎಂಕಲ ಕೋಶಾಧಿಕಾರಿ ಕಾರ್ಯದರ್ಶಿ ಪನ್ಲಕನೆ ಒಂಜಿ ಸ್ವಲ್ಪ % ಕೆಲಸ ಆತಂದು ನಲ್ಲ ಒಂಜಿ 10% ಕೆಲಸ ಬಾಕಿ ಉಂಡು. ಈ ಕೆಲಸ ಮುಗಿಯೋಡುಂದಾಂಡ ಎಂಕ್ಲೆಗೆ ಭಾರಿ ಧನ ಸಹಾಯದ ಕಾಸದ ಕೊರತೆ ಮಸ್ತ್ ಉಂಡು. ಐಕೆ ಬೋಡಾದ ಎಂಕ್ಲು ಮಾತ ಈ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟನಗಳ ಮಾತ್ರೆಗಳ ವಿನಂತಿ ಅವೇ ರೀತಿ ಊರ್ದಕಲ್ದಲ್ಲ ವಿನಂತಿ ಐನಾತ್ ನಿಕಲ್ನ ಕಿಂಚಿತ್ ಸೇವೆನು ಎಂಕ್ಲೆಗೆ ಐನಾತ್ ಬೇಗ ನಿಕ್ಕಲು ಕೊರಿಯರ್ನಾಂಡ ಈ ಕೆಲಸ ಬಾರಿ ಪೊರ್ಲುಡು ನಡಪು ಆ ಅಪ್ಪೆ ಮಾತ್ರೆಗಳ ಒದಗಾದ ಕೊರಡಂದು ಈ ಮುಖಾಂತರ ಕೇನೊಂದುಲ್ಲೆ. ಅವೇ ರೀತಿ ನನ್ನ ನಡಪುನಂಚಿನ ಬ್ರಹ್ಮಕಲಶೋತ್ಸವ ಈ ಕಾರ್ಯಕ್ರಮ 30 ತಾರೀಕದ್ದು ಸ್ಟಾರ್ಟ್ ಆಂಡ 5 ತಾರೀಕು ಮುಟ್ಟ ಮೂಜಿ ದಿನ ಮಾಡದಲ್ಪ ಮೂಜಿ ದಿನ ಸಾನದಲ್ಪ ಮೂಜಿ ದಿನ ಸಾನ ಮೂಲು ಸುರುಟಾದ ಮೂಜಿ ದಿನ ಮಾಡದಲ್ಪ ಈ ಕೆಲಸ ಜೀರ್ಣೋದ್ಧಾರ ಕೆಲಸ ನಡಪೆರಂಡು ಅವೇತೋ ಸಹಸ್ರಾರು ಸಂಖ್ಯೆಡ್ ಜನಕ್ಕುಲು ಬತ್ತದ ಈ ಕಾರ್ಯಕ್ರಮಗೂ ಭಾಗಿಯಾಗಿರು
ಅವೇ ರೀತಿ ಎಂಕ್ಲೆಗೆ ಹೊರೆ ಕಾಣಿಕೆ 30 ತಾರೀಕಿಗೆ ಪ್ರಾರಂಭ ಅಂಡ 3 ತಾರೀಕು ಮುಟ್ಟ ಮುಲ್ಪ ಕಾರ್ಯಕ್ರಮ 3 ತಾರೀಕಿನ ಬೊಕ್ಕ ಮಾಡದಲ್ಪ ಕಾರ್ಯಕ್ರಮ ಉಳ್ಳಾಲ್ ತೆಪ್ಪೆನ ಸನ್ನಿಧಿಡು ಈ ಕಾರ್ಯಕ್ರಮಗೂ ನಿಖಲ ಮಾತ ಭಾಗಿಯಾದ ಎಂಕಲೊಟ್ಟಿಗೆ ನಿಖಲು ಎಂಕಲ ಊರ್ದಕ್ಲೆ ಆಯ್ನ ನಿಖಲು ಮಾತೆರ್ಲ ಈ ಪ್ರಚಾರನು ಆಯ್ನಾತ್ ಜನಕುಲೆಗೆ ತೆರಿಪಾದ ಎಂಕ್ಲೆಗೆ ಮಸ್ತ್ ಸಂಖ್ಯೆಡಿ ಜನಕುಲು ಬರ್ಪುಲೆಕಂತನ ಒಂಜಿ ಕೆಲಸನು ನಿಖಲ ಎಂಕಲ್ನೊಟ್ಟಿಗೆ ಸಹಭಾಗಿಯಾದ ಮಲ್ಪೋಡು ಅವೇ ರೀತಿ ಎಲ್ಲಂಜಿದ ದಿನೊಟ್ಟು ನಿಖಲ್ನ ಮಾತೆರ್ನಲ್ಲ ಸಹಕಾರ ಎಂಕ್ಲೆ ಬೋಡೊಂದು ಪಂಡೊಂದು ಎನ್ನ ಈ ಅವಕಾಶನು ಹೊಂದಿಸವನು. ದೈವಸ್ಥಾನ ಜೀರ್ಣೋದ್ಧಾರ ಬೊಕ್ಕ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಕಾರ್ಯಾಧ್ಯಕ್ಷರು ಪ್ರಕಾಶ್ ಪೊಯ್ಯತಬೈಲ್, ಸತೀಶ್ ಜೋಗಿ ಕೂಟತ್ತಜೆ, ಕಾಮಗಾರಿ ಅಭಿಯಂತರರು ಸುರೇಶ್ ಕೊಂಡೆ ಕುವೆತಬೈಲ್, ಪ್ರಧಾನ ಸಂಚಾಲಕರು ನಂದರಾಜ್ ಶೆಟ್ಟಿ ಪಿಜನಬೈಲ್, ಕಾರ್ಯದರ್ಶಿ ಆನಂದ್ ಜೋಗಿ ಕೂಟತ್ತಜೆ, ಸಹ ಕೋಶಾಧಿಕಾರಿ ಉಗ್ಗಪ್ಪ ಮಾಣೈ ಬೀರೂರು ಈ ಪೊರ್ತು ಒಟ್ಟುಗೆ ಇತ್ತೇರು. ಪ್ರಧಾನ ಕಾರ್ಯದರ್ಶಿ ಕಿರಣ್ ಕುರ್ಮಾನ್ ಎತ್ಕೊಂದು ಪ್ರಾಸ್ತಾವಿಕವಾದ ಪಾತೆರಿಯರು. ಪ್ರಯುಕ್ತ ನಮ್ಮ ವಾರಿ ಮಲ್ಲ ಒಂಜಿ ಪೂರ್ವಭಾವಿ ಸಭೆಗೆ ಇನಿ ಪತ್ರಿಕಾ ಮಾಧ್ಯಮಕ್ಕೆ ಮಾತಲ್ಲೆತ್ತಿದೆ ಈ ಪತ್ರಿಕೆ ಪ್ರಕಟಣೆ ಮನ್ಪನ ಒಂಜಿ ವಿಷಯಡು ಇಲ್ಲಿ ಮಾತ ಮುಲ್ಪ ನಮ್ಮ ಸೇರ್ದ ಒಂಜಿ ಕ್ಷೇತ್ರಡು ಒಂಜಿ ಬ್ರಹ್ಮಕಲಶದ ಒಂಜಿ ಸಿದ್ಧತೆ ಬಂಡ ಪೂರ್ವ ಸಿದ್ಧತೆ ಬಂಡ ಅವು ಇಡೀ ಊರ್ದಕ್ಕೆ ಒಂಜಿ ಸಂಭ್ರಮ ಸಡಗರ ಅಂತೇಳಿ ಒಂಜಿ ವಿಷಯ ದಾಯಂದ ಬಂಡ ಜನಕ್ಕಿನ ಏತೋ ದಿನದ ಒಂಜಿ ಆಸೆ ಆಕಾಂಕ್ಷೆ ಕನಸು ಇನಿ ಒಂಜಿ ಎಲ್ಲಂಜಿ ಸಾಕಾರ ಆಪಣಂಚಿನ ಕೊಡ್ತು ನಮ್ಮ ಪೂರ್ವ ಸಿದ್ಧತೆ ಮನ್ಪಣಂಚಿನ ಕೊಡ್ತು ಇದೀತ ಈ ಒಂಜಿ ಪತ್ರಿಕಾ ಮಾಧ್ಯಮದಲ್ಲಿ ಮಾತಲ್ಲೆತ್ತದೆ ಇನಿ ನಮ್ಮ ಎಲ್ಲಂಜಿದ ಬ್ರಹ್ಮಕಲಶದ ಒಂಜಿ ಪೂರ್ವ ತಯಾರದ ಬಗ್ಗೆ ಮಾತುಕತೆ ಎಲ್ಲಂಜಿ ಈ ಊರು ಆಪಣಂಜಿ ವಿಜೃಂಭಣೆದ ಉಳ್ಳಾಲ್ತಿ ಅಪ್ಪನ ಒಂಜಿ ಕ್ಷೇತ್ರದ ಬ್ರಹ್ಮಕಲಶದ ಬಗ್ಗೆ ಇನಿ ಎಲ್ಲ ಪ್ರಚಾರಗೂ ನಮ್ಮ ಬಿದರ್ದ ಇಂಚಿನ ಒಂಜಿ ಈ ಸಂದರ್ಭಡು ಈ ಜಾಗೆಗೆ ಅಪ್ಪನ ಒಂಜಿ ಕ್ಷೇತ್ರವು ಮಾತ ಟಿವಿ ಮಾಧ್ಯಮದಲ್ಲಿ ಪತ್ರಿಕಾ ಮಾಧ್ಯಮದಲ್ಲಿ ಸಾಮಾಜಿಕ ಜಾಲತಾಣದ ಮಾಧ್ಯಮದಲ್ಲಿ ಪೂರ ಬತ್ತಿರಿ ಅಟ್ಲಿ ಒಂದೇ ಪಾತ್ರರು ಯಾನು ಇಂಥ ಈ ಒಂದು ಸಭೆಗೆ ಸ್ವಾಗತ ಮಂತೆ ಮಾತ್ರ ತಂದೆ ಇಂಥ ಈ ಒಂದು ಸಭೆಗೆ ಕ್ಷೇತ್ರದ ಆಡಳಿತ ಮುಖ್ಯಸ್ಥನ ಶೈಲೇಂದ್ರ ಬರ್ತಾನೆ ನಚ್ಚಬಿಟ್ಟು ಬೇರೆ ಅದೆಲ್ಲ ಯಾನು ಗೌರವಪೂರ್ವಕವಾದ ಸ್ವಾಗತ ಮಂತೆ ಅಂಜನೆ ಕ್ಷೇತ್ರದ ಜೀರ್ಣೋದ್ಧಾರ ಬೊಕ್ಕ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಕೋಶಾಧಿಕಾರಿಗಳು ರಾಧಾಕೃಷ್ಣ ರೈ ಉಮ್ಯ ಮೇರುಳ್ಳೇರಿ ಮೇರಿನ ಯಾನು ಕ್ಷೇತ್ರದ ಪರವಾದ ಗೌರವಪೂರ್ವಕವಾದ ಸ್ವಾಗತ ಮಾಡ್ತಾರೆ ಅಂಚನೆ ಈತ ಮಲ್ಲ ಒಂಜಿ ಕೆಲಸ ಅವಡನಲ್ಲ ಐಕೆ ಮುತುವರ್ಜಿ ವಹಿಸದು ಐಕೆ ಸಂಪೂರ್ಣ ಒಂಜಿ ಪ್ಲಾನ್ ಮಂತದು ಐತ ಪಿರೌಡಿ ನಂತುನಾರು ನಮ್ಮ ಒಂಜಿ ಕಾಮಗಾರಿ ಅಭಿಯಂತರರು ಇಂಜಿನಿಯರ್ ಸುರೇಶ್ ಕೊಂಡೆ ಅರೆಲ್ಲ ಕ್ಷೇತ್ರದ ಪರವಾದ ಗೌರವಪೂರ್ವಕವಾದ ಸ್ವಾಗತ ಮಾಡ್ತಾರೆ ಅಂಚನೆ ಸಂಚಾಲಕರಾದ ನಂದರಾಜ್ ಶೆಟ್ಟಿ ಪಿಜನ ಬೈಲ ನಮ್ಮೊಟ್ಟಿಗೆ ಅರೆಲ್ಲ ಕ್ಷೇತ್ರದ ಪರವಾದ ಗೌರವಪೂರ್ವಕವಾದ ಸ್ವಾಗತ ಮಾಡಿದ್ದಾರೆ ಅಂಚನೆ ಕಾರ್ಯಾಧ್ಯಕ್ಷರಾದ ಸತೀಶ್ ಬದಿಯಾರ್ ಅರೆಲ್ಲ ಕ್ಷೇತ್ರದ ಪರವಾಗಿ ಗೌರವಪೂರ್ವಕವಾದ ಸ್ವಾಗತ ಮಾಡಿದ್ದಾರೆ ಅಂಚನೆ ಬೀರೂರು ಮೇಲ್ಮೆಂಚಿ ಸಹ ಕೋಶಾಧಿಕಾರಿ ಮೇರೆ ಉಗ್ಗಪ್ಪ ಮಾನೈ ಬೀರೂರು ಅರೆಲ್ಲ ಯಾನ ಕ್ಷೇತ್ರದ ಪರವಾದ ಗೌರವಪೂರ್ವಕವಾದ ಸ್ವಾಗತ ಮಾಡಿದ್ದಾರೆ ಅಂಚನೆ ನಮ್ಮ ಮಲ್ಲೊಂಜಿ ಕೊಡುಗೈದಾನಿ ಪ್ರಕಾಶ್ ಪೊಯ್ಯತ ಬೈಲು ಅಲ್ಲ ನಮ್ಮ ಕಮಿಟಿಗೆ ಕಾರ್ಯಾಧ್ಯಕ್ಷರಾದಲ್ಲಿ ಅರೆಲ್ಲ ಗೌರವಪೂರ್ವಕವಾದ ಸ್ವಾಗತ ಮಾಡಿದ್ದಾರೆ ಅಂಚನೆ ಕಾರ್ಯದರ್ಶಿಯಾದ ಆನಂದ ಜೋಗಿ ಅಲ್ಲ ಇಂಥ ಒಂದು ಸಭೆ ಇಲ್ಲಿ ಪತ್ರಿಕಾ ಘೋಷಣೆ ಕಾರ್ಯಕ್ರಮ ಬಂದಿರಿ ಅದನ್ನು ಗೌರವಪೂರ್ವಕವಾದ ಸ್ವಾಗತ ಮಾಡಿದ್ದಾರೆ ಅಂಚನೆ ಕಾರ್ಯದರ್ಶಿಯಾದ ಹರೀಶ್ ಜೋಗಿ ಕುಟ್ಟತ್ತಜೆ ಅರೆಲ್ಲ ಇಂಥ ಈ ಸಭೆಗೆ ಗೌರವಪೂರ್ವಕವಾದ ಸ್ವಾಗತ ಮಾಡಿದ್ದಾರೆ ಅಂಚನೆ ಲೆಕ್ಕ ಪರಿಶೋಧಕರಾದ ನಮ್ಮ ಮಾತ ಕೆಲಸವನ್ನು ಬಾರಿ ಪೂರ್ಣರು ಮಂತನು ಪುನಾರ್ ನಮ್ಮ ಪ್ರಶಾಂತ್ ಕಲ್ಲೂರು ಆಡಿಟರ್ ಆದಿತ್ಯನಾರ್ ಅರೆಲ್ಲ ಇಂಥ ಸಭೆಗೆ ಗೌರವಪೂರ್ವಕವಾದ ಸ್ವಾಗತ ಮಾಡಿದ್ದಾರೆ ಅಂಚನೆ ಮುಲ್ಪ ಸೇರಿದ ಮಾತ ಭಗವದ್ಭಕ್ತರು ಕ್ಷೇತ್ರವು ಸಂಬಂಧಪಟ್ಟನಗಳನ್ನು ಯಾನು ಕ್ಷೇತ್ರದ ಪರವಾಗಿ ಗೌರವಪೂರ್ವಕವಾದ ಸ್ವಾಗತ ಮಾಡ್ತಾರೆ ನಮ್ಮ ಇನ್ನು ಬಾರಿ ಒಂಜಿ ಎದ್ದ ದಿನ ದಾಯಂದು ಬಂಡ ಕೂಟತ್ತಜೆ ಉಳ್ಳಾಲ್ತಿ ಕ್ಷೇತ್ರದ ಬಂಡ ಅತ್ಯಂತ ಒಂಜಿ ಕಾರಣಿಕವಾಯಿನ ಕ್ಷೇತ್ರ ಈ ಕ್ಷೇತ್ರಡು ನಂಗೆ ಒಂಜಿ ಮೂಜಿ ಊರು 5 ಗ್ರಾಮ ಒಂದು ಪನ್ಪುಡು ಒಂಜಿ ವ್ಯಾಪ್ತಿ ಇತ್ತಲ್ಲ ನಮ್ಮ ಈ ವ್ಯಾಪ್ತಿದ ಅಂಚಿಲ ಅಸಂಖ್ಯಾತ ಭಕ್ತ ಜನಸಮೂಹವನ್ನು ಹೊಂದಿನಂಚಿನ ಕ್ಷೇತ್ರ ಕೂಟತ್ತಜೆ ಉಳ್ಳಾಲ್ತಿ ಕ್ಷೇತ್ರ ದಾಯಂದು ಪಣ್ಣನಾಡ ಕೂಟತ್ತಜೆ ಉಳ್ಳಾಲ್ತಿ ಕ್ಷೇತ್ರ ಒಂಜಿ ನವರಾತ್ರಿ 9 ದಿನದ ಉತ್ಸವ ಆಗುತ್ತೆ ಹತ್ತಿನಾಡ ಜಾತ್ರಾ ಮಹೋತ್ಸವ ಆಗುತ್ತೆ ಈ ಜಾತ್ರಾ ಮಹೋತ್ಸವಗಳ ನವರಾತ್ರಿ ಉತ್ಸವಗಳ ಸಾಧಾರಣ ಒಂಜಿ 10,000 ನಿಟ್ಟಿಗೆ ಮುಲ್ಪ ಒಂಜಿ ಜನ ಸೇರುನಂಚಿನ ಒಂಜಿ ಕ್ಷೇತ್ರ ಕೂಟತ್ತಜೆ ಉಳ್ಳಾಲ್ತಿ ಕ್ಷೇತ್ರ ಸಾಧಾರಣ ಕೂಟತ್ತಜೆ ಉಳ್ಳಾಲ್ತಿ ಕ್ಷೇತ್ರದ ಒಂಜಿ ಜಾತ್ರೆಯನ್ನು ಕುಯ್ನಾಕ್ಲಿ ಆ ನೇಮದ ಪೊರ್ಲನ್ನು ಕುಯ್ನಾಕ್ಲಿ ಕುಡೋರ ಬರಡು ಪನ್ಪನ ಒಂಜಿ ಆಶೆಯನ್ನು ಬೀಳಿಸ್ಕೊಂಡು ದಾಯಿಲ್ ಬಂಡ ಅತಿ ಶೋಕದ ಒಂಜಿ ಆ ಅಪ್ಪೆನ ಉಳ್ಳಾದಿನ ಅಲಂಕಾರದ ಪೊರ್ಲು ಐನು ನಮ್ಮ ಇಂಥ ಇನ್ವಿಟೇಷನ್ ಮತ್ತು ಆಮಂತ್ರಣ ಪತ್ರಿಕೆ ತೂಪ ಅತಿ ಶೋಕದ ಒಂಜಿ ಪೊರ್ಲದ ಅಲಂಕಾರ ಕೂಟತ್ತಜೆ ಉಳ್ಳಾಲ್ತಿ ಕ್ಷೇತ್ರ ಇಂಚಿನ ಒಂಜಿ ಉಳ್ಳಾಲ್ತಿ ಕ್ಷೇತ್ರಗಳು ಒಂಜಿ ಪ್ರಶ್ನಾ ಚಿಂತನೆ ಅಂಡಿ ಈ ಪ್ರಶ್ನಾ ಚಿಂತನೆ ಆದಾನಾಗ ನಂಗೆ ಶುರುಟು ತೋಜಿದ ಬತ್ತಿನ ವಿಚಾರದಾದ ಬಂಡ
ಮುಲ್ಪ ಅತಿ ಶೀಘ್ರ ಒಂಜಿ ಜೀರ್ಣೋದ್ಧಾರ ಆವುಡು ಐತ ಒಟ್ಟಿಗೆ ಬ್ರಹ್ಮಕಲಶ ಆವುಡು ನಮ್ಗೆ ತೋಜಬೇಕು ಎಂಕ್ಲೆ ಬಾರಿ ಕೋಡಿಗೆ ಇತ್ತೇನೆ ಮುಲ್ಪ ಜೀರ್ಣೋದ್ಧಾರ ಆವುಡು ಬಂಡ ಮುಲ್ಪ ಈ ಕ್ಷೇತ್ರಕ್ಕೂ ಸಂಬಂಧಪಟ್ಟದು ಮೂಜಿ ಜಾಗೆ ಉಂಟು. ಕ್ಷೇತ್ರದ ಸ್ಥಾನ, ಕ್ಷೇತ್ರದ ಭಂಡಾರದ ಇಲ್ಲಿ, ಕ್ಷೇತ್ರದ ಮಾಡ, ಈ ಮೂಜಿ ಜಾಗೆಡ್ ಒಯ್ನ ನಮ್ಮ ಜೀರ್ಣೋದ್ಧಾರ ಮಂತ್ರ ಬ್ರಹ್ಮಕಲಶ ಮನ್ಪನು ಅದು ನಾನು ಮೂಜೆಲ್ಲ ಒಟ್ಟಿಗೆ ಸೇರಿಸೋದು ನನಗೆ ಜೀರ್ಣೋದ್ಧಾರ ಮಂತ್ರ ಬ್ರಹ್ಮಕಲಶ ಮಂತ್ರೆ ಸಾಧ್ಯ ಉಂಡ ದಾಯಂದು ಬಂಡ ನಮ್ಮ ಪ್ರಶ್ನ ಚಿಂತನೆ ಮಂತ್ರನೇ ನವರಾತ್ರಿ ಉತ್ಸವದ ಬೊಕ್ಕ ಬಂಡ ಸಾಧಾರಣ ಅಕ್ಟೋಬರ್ ತಿಂಗಳ ಕೊಡ್ತದೆ. ಈ ಅಕ್ಟೋಬರ್ ತಿಂಗಳ ಕೊಡ್ತದೆ ನಮ್ಮ ಪ್ರಶ್ನ ಚಿಂತನೆ ಮಾಡ್ತದೆ. ಪ್ರಶ್ನ ಚಿಂತನೆ ತೋಜಿದ ಬತ್ತಲೇಕ ಮೂಜಿ ಊರು 5 ಗ್ರಾಮೋಡು ಸಂಬಂಧಪಟ್ಟ ಮಾತ್ರ ದೈವಸ್ಥಾನೋಡು ಪ್ರಾರ್ಥನೆ ಮನ್ಪೂರು ನಿಕ್ಕೆ ಸ್ವರೂಪ ಬೊಕ್ಕ ಜೀರ್ಣೋದ್ಧಾರದ ಕೆಲಸಗಳು ಜಪ್ಪೋಡು ಬಂದು ತೋಜಿದ್ರು. ಈತ ಮಾತ್ರ ಕೆಲಸ ಮನ್ಪೋದ ಸುಮಾರು ಒಂದೂವರೆ ತಿಂಗಳ ಕಾಲಾವಕಾಶ 5 ಬುಕ್ಕ ಜೀರ್ಣೋದ್ಧಾರ ಕಮಿಟಿ ಮನ್ಪೋದ ನವೆಂಬರ್ ತಿಂಗಳು ಬರುತ್ತೆ. ನವೆಂಬರ್ ತಿಂಗಳ ಬುಕ್ಕ ಸಾಮಾನ್ಯವಾದ ಕೂಟತಜೆ ಕ್ಷೇತ್ರದ ಜಾತ್ರೆ ನಡಪು ಮಾರ್ಚ್ ತಿಂಗಳು ಅಕ್ಕೇರಿ ಅತನ ಏಪ್ರಿಲ್ ಶುರುತವಾರು ನೆಕ್ಸ್ಟ್ ದುಂಬು ಬ್ರಹ್ಮಕಲಶ ಆವುಡು ಪನ್ಪುನ ತಂತ್ರಿದಾರನ ಒಂದು ನಿರ್ದೇಶನ ತಾಯಿನ ಕೂಟತಜೆ ಕ್ಷೇತ್ರಲ ಕಣಂತೂರು ಕ್ಷೇತ್ರಲ ಕೋಡಕುಕ್ಕಿನಾರ ಕ್ಷೇತ್ರ ಕಣಂತೂರು ಅವಿನಾಭಾವ ಸಂಬಂಧ ಇತ್ತ ನಂಚಿನ ಕ್ಷೇತ್ರ ಕೂಟತಜೆ ಕಿರುವಾಲು ಬಂಡಾರ ಪೋದು ಕಣಂತೂರು ಜಾತ್ರೆ ಆಪುಡು ಕಣಂತೂರದ ಕಿರುವಾಲು ಬಂಡಾರ ಪೂರ ಐಕೆ ಸಂಬಂಧಪಟ್ಟನಕ್ಕೆ ಮಾತೆಲ್ಲ ಬತ್ತಿದ್ದು ಕೂಟತಜೆ ಜಾತ್ರೆ ಆಪುಡು ನಂಚಿನ ಒಂಜಿ ದುಂಬುದ ಸಂಪ್ರದಾಯ. ಈ ಸಂಪ್ರದಾಯದ ಒவ்வொரு ರೀತಿಯ ಒಂದು ವ್ಯತ್ಯಾಸ ಬರಂದ ಲೆಕ್ಕ ಅವ್ರನ್ನ ತಂತಿದ್ದಾರನ ಕೊಡ್ನ ದಿನಕ್ಕೂ ನಂಗೆ ಜಾತ್ರೆ ಆಗೋದು ಬ್ರಹ್ಮಕಲಶ ಆಗೋದು. ಈ ಜಾತ್ರೆ ಆವೋಡ್ನಂಡ ಜಾತ್ರೆ ದುಂಬು ಬ್ರಹ್ಮಕಲಶ ಆಗೋದು ಅಂಚಾದು ಮುಲ್ಪದ ಜಾತ್ರೆ ಏಪ್ರಿಲ್ 10 ಆಪು ನಂಚಿನ ಕ್ರಮ ಈ ಸರಿ ಏಪ್ರಿಲ್ 10-15 ಮುಂತ ಜಾತ್ರೆ ಅಂಚನ 5 ದುಂಬೆ ನಂಗೆ ಬ್ರಹ್ಮಕಲಶ ಆಗೋದು ಅಂಚಾದು ತಂತಿದ ಇನ್ನು ಪೂರ ತೂದು ಏಪ್ರಿಲ್ 1 ಆಜಿ ಮುಟ್ಟ ಬ್ರಹ್ಮಕಲಶ ಏಪ್ರಿಲ್ 10-14 ಮುಂತ ಜಾತ್ರೆ ಆ ರೀತಿ ದಿನ ಕೊಡ್ತಿತ್ತು. ಅಂಚಾದ 5 ದುಂಬು ನಮ್ಮ ಲೆಕ್ಕಾಚಾರ ಪಾಡ್ದನ ಖಾಲಿ 4 ತಿಂಗಳ ಅವಕಾಶ ಆಯಿತು. ಈ ಸಂದರ್ಭದಲ್ಲಿ ಎಂಟಿನ ಇಂಜಿನಿಯರ್ ಸುರೇಶ್ ಕೊಂಡೆ ನಾರೇ ಗೊತ್ತಿದ್ದಾರೆ ಮುಲ್ಪದ ವಾ ಕೆಲಸಾಪುಂಡು ಆರೆ ನಮ್ಮ ಪ್ರಧಾನವಾದ ಇಂಜಿನಿಯರ್ ಆರೊಂದು ಸಲಹಿನ ಜೊತೊಂಡ ಇಂಟರು ಸಲಹಿನ ಜೊತೆ ನನಗೆ 6 ಸಾಧಾರಣ 2.5 ಕೋಟಿ 3 ಕೋಟಿ ರೂಪಾಯಿ ಬ್ರಹ್ಮಕಲಶ ಸೇರ್ಸೋದು 3 ಕೋಟಿ ರೂಪಾಯಿ ಬೋರ್ಡು ಬಂದಿದೆ. ಈ ಕೆಲಸವು ನಿಖಿಲ್ ಕೋಡಿ ಎತ್ತವಳಿ ಎಂಟ್ಲೆ ಒಂಜಿ ಮುಲ್ಪ ಆಸೆ ಇತ್ತು ಈ ಮೂಜಿ ಜಾಗ ಇತ್ತು ಮಾಡ ಸ್ಥಾನ ಭಂಡಾರದ ಇಲ್ಲಿ ಅಂಚ ಮುಲ್ಪ ಈ ಸ್ಥಾನ ನಮ್ಮ ಈ ಜಾಗಡೆ ಸ್ವಲ್ಪ ಎಷ್ಟೋ ವರ್ಷ ನಮಗೆ ಜನಕ್ಕೆ ಆಸೆ ಇತ್ತು ಮುಲ್ಪ ಒಂದು ಸುತ್ತು ಪೌಡಿ ಅವರು ಎದುರು ಒಂದು ರಾಜಗೋಪುರ ಅವರು ಅಂಡ್ ಈ ಸರ್ತಿ ದಾದ ಬಂಡ ಐದು ನಮ್ಮ ಪುಜರ್ದಿತ್ತ ಮನ್ಪುಣ್ಣ ಸುತ್ತು ಗೋಪುರ ರಾಜಗೋಪುರ ಮಂತದೇ ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಬ್ರಹ್ಮಕಲಶ ಮನ್ಪುಣ್ ಪಂಡ ಐಕೆ ಬೋಡಾದ ಬಾರಿ ಮಲ್ಲ ಒಂಜಿ ಈ ಊರ್ದ ಈ ಭಾಗವು ಸಂಬಂಧಪಟ್ಟ ಉಲ್ಲಾಲ್ತಿನ ಕ್ಷೇತ್ರವು ಸಂಬಂಧಪಟ್ಟ ಮಾತಿನ ಸೇರ್ಸದು ಅದನ್ನ ಅಭಿಪ್ರಾಯ ಅಂತ ಬಾರಿ ಮಲ್ಲ ಒಂದು ಕಮಿಟಿ ಅಂತ ಕಮಿಟಿಗೆ ರವೀಂದ್ರ ಶೆಟ್ಟಿ ಪಾವಲು ಗೊತ್ತು ಮೇರೆ ಅಧ್ಯಕ್ಷರು ಮಂತಾರೆ ಅಂಚನೆ ಕೋಶಾಧಿಕಾರದ ರಾಧಾಕೃಷ್ಣ ಉಮ್ಯ ಮೇರ್ನ ಮಲ್ಲ ಉದ್ಯಮಿ ಆದ ಕ್ಷೇತ್ರದ ಮಲ್ಲ ಒಂಜಿ ಭಕ್ತಿದ ಅಭಿಮಾನ ಇತ್ತಿನಾರು ಅದೇ ನಮ್ಮ ಕೋಶಾಧಿಕಾರಿ ಮಂತ ಮೇಲಿನ ಒಟ್ಟಿಗೆ ಊರ್ಗಟ್ನ ಮಾತ ಹಿರಿಯಕ್ಕೆ ನಮ್ಮ ಗೌರವ ಸ್ಥಾನ ಹುಡುಗಿದು ಒಂದು ಕಮಿಟಿ ಮಂತಿದೆ ಈ ಕೆಲಸದ ಸೆತ್ತನಂಚಿನ ಪುರ 5 ಬುಕ್ಕ ಇಡೀ ಮೂಜಿ 5 ಗ್ರಾಮದ ಮಾತ ಸೇವಾ ಸದಸ್ಯರು ಸಂಘ ಸಂಸದಕ್ಕೆ ಸ್ವಲ್ಪ ರಾತ್ರಿ ಬಗೆಯಲ್ಲಿ ಕೆಲಸ ಮಂತದ್ದು ಇಲ್ಲಿ ನಮ್ಮ ಒಂದು ಬ್ರಹ್ಮಕಲಶ ಮನ್ಪುನ ಬ್ರಹ್ಮಕಲಶ ಮನ್ಪುಲಿ ಪಂಪು ಒಂದು ಧೈರ್ಯದ ಒಂದು ಸಾಧ್ಯತೆ ಬಗ್ಗೆ ನಮಗೆ ಗೊತ್ತಿದ ಗಾಯದ ಬಂದು ಒಂದು 70-75% ಕೆಲಸ ಇದ್ದ ಆತನ ಅಂಚಾದ ಎಂಟ್ಲೆ ಒಂದು ಧೈರ್ಯ ಇರ್ತದೆ ಅಪ್ಪೆ ಮುಲ್ಪ ಇನಿ ಮುಟ್ಟ ವಾ ಕೆಲಸಗೂ ಜತ್ತನಲ್ಲ ಅಲ್ಪ ಲೋಪ ಆತಜಿ ಎಂಚನ ಇಂಕ್ಲಿ ವಾವ್ ರೀತಿಯ ಆವಡು ಪಣ್ಣದು ಏನಿದನ 5 ಹೆಚ್ಚಿನ ರೀತಿಯಲ್ಲಿ ಮುಲ್ಪ ಬಾರಿ ಪೊರ್ಲು ಆತನಂಚಿನ ಒಂಜಿ ವ್ಯವಸ್ಥೆಯಲ್ಲಿ ನಿಕ್ಕ ದುಂಬುದ ನಿರ್ದೇಶನ ಅಂಚಿನ ಒಂಜಿ ಕಾರಣಿಕ ಇತ್ತನಂಚಿನ ಕ್ಷೇತ್ರ ಕೂಟತಜೆ ಉಳ್ಳಾಲ್ತಿ ಕ್ಷೇತ್ರ ಅಂಚ ಅದು ಪ್ರಶ್ನೆ ಎಲ್ಲ ತೋರಿಸಿದೆ ಬರ್ತದೆ ನಿಖಿಲ್ ಜಪ್ಪುಲೆ ನಿಖಿಲ್ ಪ್ರಯತ್ನ ಮನ್ಪುಲೆ ನಿಖಿಲ್ ಮೂಜಿ ತಿಂಗಳು ನಿಖಿಲ್ ಎನ್ನಿನ ಕೆಲಸ ಮಾತ್ರ ಬಾರಿ ಪೊರ್ಲು ಆಪುಂಡು ನಿಖಿಲ್ ಮನಸ್ಸಿಗಿದ್ದು ಜತ್ತರ್ನ ಅಪ್ಪೆ ಉಲ್ಲಾದಿನ ಸಂಪೂರ್ಣ ಅನುಗ್ರಹ ಬೆದಿಸಾಯ ನಿಖಿಲ್ನ ಒಟ್ಟಿಗೆ ಉಪ್ಪುಂಡು ಅಂಚಾದ ನಿಖಿಲ್ನ ಜತ್ತನ ಕೆಲಸಕ್ಕೆ ಆ ರೀತಿಯಿಂದ ಲೋಪಲಾಪುಂಡು ಬಾರಿ ಪೊರ್ಲು ಮುಪ್ಪದ ಕೆಲಸ ಆಪುಂಡು ಜೀರ್ಣೋದ್ಧಾರ ಆಪುಂಡು ಬ್ರಹ್ಮಕಲಶ ಆಪುಂಡು ಮಾಡಿ ಅವೇ ಧೈರ್ಯಡು ಕಮಿಟಿ ಮಂತದ ಎಂಕಿ ತುಂಬ ಜತ್ತ ಅಂಡ ಇನಿ ಮುಟ್ಟದ ಒಂಜಿ ವಿಚಾರವನ್ನು ತೂಣದ ವಾ ರೀತಿ ಪ್ರಶ್ನೆದಾರ ಪಂತೇರಿ ಅತ್ನ ವಾ ರೀತಿ ನೆಕ್ಕು ದುಂಬು ಕೆಲವಾಯಿನ ಘಟನೆಲು ಮುಲ್ಪ ನರ್ತನ ಘಟನೆ ಅಂಡ ಎಂಕೆಗೆ ಇನಿ ಮಾತಲ ಎಂಕೆ ಒಂಜಿ ಅನುಗ್ರಹ ಪೂರ್ವವಾದ ಕೂಡಲು ಬರ್ತದನ್ನು ಬಂದದ್ದು ಎಂಕಿನ ಒಂಜಿ ಅನಿಸಿಕೆ ಇತ್ತೆ ಬ್ರಹ್ಮಕಲಶದ ಪೂರ್ವ ಸಿದ್ಧತೆಡುಲ್ಲ ನಮ್ಮ ಮಲ್ಲ ಮಟ್ಟದ ಇಡಗಿ ದೇಣಿಗೆದ ಅಗತ್ಯ ಉಂಟು ದಾಯಂದು ಬಂಡ ಮೂಜಿ ತಿಂಗಳು 2.5 ಕೋಟಿ ಮೂಜೆ ಬ್ರಹ್ಮಕಲಶಗೆ 5 ಲಕ್ಷ ಸೇರಿದು ಮೂಜಿಗೋಟಿ 2.5 ಕೋಟಿ ಜೀರ್ಣೋದ್ಧಾರ ಕೆಲಸಗಳ 5 ಲಕ್ಷ ರೂಪಾಯಿ ಬ್ರಹ್ಮಕಲಶಗಳ ಅಂಚೆ ಟೋಟಲ್ 3 ಕೋಟಿ ರೂಪಾಯಿ ಈ 3 ಕೋಟಿ ರೂಪಾಯಿನ 4 ತಿಂಗಳು ಮನ್ಪುನ ಎಲ್ಲಿ ವಿಚಾರ
ದಾಯಿಂದ ಬಂಡ ಮಲ್ಲ ಮಲ್ಲ ಜೀರ್ಣೋದ್ಧಾರ ಕೆಲಸ ಕಾರ್ಯಗಳು ಆಪುಂಡು ಬ್ರಹ್ಮಗಳ ಶಾಪನ ಕೋಟಿಗಟ್ಟದ ಐಕ ಅದೇ ಸಮಯಾವಕಾಶ ಒಪ್ಪುಂಡು ಮುಲ್ಪ ಬಾರಿ ಒಂತೆ ಎಲ್ಲಿಯ ಕಾಲಾವಕಾಶ ಇತ್ತನೆದಾದ ಈ ಮೂಜಿ 3 ತಿಂಗಳು 4 ತಿಂಗಳದ ಉಳಾಡಿ ಈ ಮೂಜಿ ಕೋಟಿದ ಬಜೆಟ್ ಮೂಜಿ ಜಾಗೆದ ಮಾಡ ಸ್ಥಾನ ಬಂಡಾರದೆ ಮೂಜಿ ಜಾಗೆದ ಒಂದು ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಮಂಪುನ ಎಲ್ಲಿಯ ವಿಷಯ ಆಯ್ತು ಇಡೀ ಮೂಜಿ ಊರು 5 ಗ್ರಾಮದ ಪ್ರತಿ ಒಂಜಿ ಎಲ್ಲಿಯದ ಬತ್ತನ ಆನೆ ಎಲ್ಲಿಯ ಕೊಲ್ಲುಡು ಅಕ್ಕೇನಕ್ಕಲಿ ಮಾತಲ್ಲಿ ಸೇದಂಜಿ ಒಂಜೇ ಮನಸ್ಸಲ್ಲಿ ಬೇರೆ ಮನಸ್ಸಲ್ಲಿ ಈ ಕೆಲಸ ಇನ್ನು ಸಾಧ್ಯ ಆದ ದಯದ ಮಂಡ ಪ್ರತಿ ದಿನಲ ಒಂಜಿ ಅಜಿಪ್ಪ ಎಲ್ಪ 125 ನಿಮಿಷ ಕ್ರಾಸ್ ಆಯ್ನ ಒಂದು ಶ್ರಮದಾನ ನೋಡು ಆ ರೀತಿ ಒಂಜಿ ಶ್ರಮದಾನ ಮಂತನೇಟಿ ಮುಲ್ಪ ಈ ರೀತಿ ಒಂಜಿ ಕೆಲಸ ಇನ್ನು ಒಂಜಿ ಹಂತಗು ಬತ್ತು ಉಂಟು ಬಂದಿದೆ ಇದಕ್ಕೆ ಭಾರಿ ಖುಷಿ ಆಗ್ಬೋದು ನನ್ನ ದುಂಬುಗು ನೆತ್ತ ಬಗ್ಗೆ ಬ್ರಹ್ಮಕಲಶ ಒಂಜಿ ತಾರೀಕು ಫಿಕ್ಸ್ ಆತಂದು 5 ಒಕ್ಕ ಕಾರ್ಯಕ್ರಮಗಳುಂಡು ಐತ ಬಗ್ಗೆ ರಾಧಾಕೃಷ್ಣ ಐತುಳ್ಳೇರಿ ಅಂಚನೆ ಆಡಳಿತ ಅರಸು ತೊಡಗೊಕ್ಕಿನಾರು ಉಳ್ಳಾಲ್ದಿ ಬಂಡಜಾವದೆ ದೈವಲೆಗೆ ಕೈಮಗ್ಗಿದು ನಮ್ಮ ಈ ಮೂಜಿಯೂರು 5 ಗ್ರಾಮಡು ಭಾರಿ ವಿಜೃಂಭಣೆದ ಒಂಜಿ ಎಂಗ್ಲೆಗ್ ದಿನ ಕರಿನ 4 ತಿಂಗಳಿಗೂ ದುಂಬು ದೀನಂಜನ ಪ್ರಶ್ನ ಚಿಂತನೆ ತೋಜಿಲಕ್ಕನೆ ಈ ಸರ್ತಿದ ನೇಮಗು ದುಂಬು ಮುಲ್ತ ಜೀರ್ಣೋದ್ಧಾರ ಅಂಜನೆ ಬ್ರಹ್ಮಕಲಶ ಆವಡೊಂದು ದೈವದ ಅಪೇಕ್ಷೆ ಇತ್ತು ದೈವಜ್ಞರ ಇನ್ನು ಪಣ್ಣ ಪ್ರಕಾರ ನಮ್ಮ ಊರ್ದ ಮಾತ ಭಕ್ತರ್ಲ ಒಂಜಿ ಸಭೆ ಸೇರ್ದು ಎಲ್ಲಂಜಿ ಜಾತ್ರೆ ದುಂಬು ಈ ಕಾರ್ಯಕ್ರಮ ಆವಡೊಂದು ಭಾರಿ ಮುತುವರ್ಜಿಡು ಮಾತೆಲ್ಲ ರಾತ್ರಿ ಬಗೆಲು ನೆಟ್ಟು ಬೇಲೆ ಮಲ್ಪೆರ ಶುರು ಮಲ್ತೇರು ಕರಿನ ದಿನೊಟ್ಟು ನಮ್ಮ ಈ ಕ್ಷೇತ್ರಗೂ ಹೂವೇ ಒಂಜಿ ಜಾಗೆ ಬೊಂಬೈ ಆದಪ್ಪು ಬ್ಯಾಂಗ್ಳೂರು ಆದಪ್ಪು ಓಡಿಬೋದು ವಾ ಭಕ್ತರ್ಡಲ ಕೇಂಡಲ ಅಕಲು ಭಾರಿ ಕೊಸಿಟ್ಟು ಈ ಕ್ಷೇತ್ರಗೂ ಅಕಲ್ನ ದೇಣಿಗೆಯನ್ನು ಕೊಡ್ದು ಭಾರಿ ಮಲ್ಲ ಸಹಕಾರ ಮಲ್ದೇರು ಐಟ್ಲ ಭಾರಿ ಮಲ್ಲ ವಿಶೇಷ ಇಂಜನ ಅಂದ ಬಂಡ ನಮ್ಮ ಹೂವೇ ಒಂಜಿ ಸಂಘ ಸಂಸ್ಥೆದಾಗ್ಲಿಗೆ ಮೂಲಭೂತದ ನೀಕಲು ಸಮಾಧಾನ ಮಲ್ಪಲೆಂದು ಏರ್ಡಲ ನಮ್ಮ ಕೇಂದ್ರನಜ್ಜಿ ಆಂಡಲ ದಿನಕ್ಕೊಂಜಿ 200-300 ಜನ ಬರ್ತದೆ ಈ ಕ್ಷೇತ್ರಡು ಶ್ರಮದಾನ ಮಲ್ತದ್ದು ಸುಮಾರು ಬೇಲೆನು ಆ ಶ್ರಮದಾನ ಮುಖಾಂತರ ಮಲ್ದಿರು ಅಂಚಿನ ಪೂರ ಸೇವಾ ಸಂಘದ ಭಗವದ್ಭಕ್ತರಿಗೆ ಎಂಗ್ಲ ಕ್ಷೇತ್ರದ ಪರವಾದ ಅಭಿನಂದನೆಯನ್ನು ಸಲ್ಲಿಸಾರೆ ಇಚ್ಛೆ ಪಡೆಪ್ಪ ಆ ಊರ್ದಾಗ್ಲ ಸೇವೆ ಮಿನಿ ಹತ್ತಂಡ ಇನಿ ನಮ್ಮ ಈ ಬೇಲೆ ಈತ್ ಒಂಜಿ ವೇಗೊಡು ಏತು ಮಜೂರಿ ಕೊಂಡಲ್ಲ ಪಗೆಲ್ಡು ಒಂತೆ ಜನಕ್ಕೂ ಬೇಲೆ ಮಲ್ಪೆರಾಪಣಿ ಅಂಡ ರಾತ್ರಿದ ಬೇಲೆಡು ಈ ನಮ್ಮ ಬೇಲೆ ಈತ್ ಮಲ್ಲ ಮಟ್ಟಡು ಇನ್ನು ನೆರವೇರ್ದು ಎಲ್ಲಂಜಿ ನಡಪುಣಂಚಿನ ಆ ಬ್ರಹ್ಮಕಲಶೋತ್ಸವಕ್ಕೂ ಪೂರ ತಯಾರಾದುಪ್ಪೆರೆ ನಮ್ಮ ಇಂಜಿನಿಯರ್ ಆಯ್ನ ಸುರೇಶ್ ಅಂಚೆನೆ ನಮ್ಮ ವಾಸ್ತುಶಿಲ್ಪಿ ಆಯ್ನ ರಮೇಶ್ ಬೆದ್ರಡ್ಕ ಅಂಬೇರ್ನ ಪ್ರಸಾದ್ ಮುನಿಯಂಗಳ ಮೊಕಲ್ನ ಒಂಜಿ ನಿರ್ದೇಶನಡು ಭಾರಿ ಪೊರ್ಲುಡು ಬೇಲೆ ಆವೊಂದುಂಡು ಅಂಚನೆ ರಾಜಗೋಪುರ ಆದಪ್ಪು ಸುತ್ತು ಗೋಪುರ ಆದಪ್ಪು ಅಂಚನೆ ನಮ್ಮ ಸಾನದ ಉಲೈದ ಬೇಲೆ ಆದಪ್ಪು ಅತ್ತಂಡ ಬಂಡಾರದಿಲ್ಲದ ಬೇಲೆ ಆದಪ್ಪು ಪೂರ ಆ ದಿನತೊಲೈ ಮುಗಿಡೊಂದು ಭಾರಿ ಮಲ್ಲ ದೃಢ ಸಂಕಲ್ಪಡು ನಮ್ಮ ಈ ಬ್ರಹ್ಮಕಲಶೋತ್ಸವದ ದಿನಮುಟ್ಟ ಮುಗಿಪೋಡೊಂದು ಭಾರಿ ಮಲ್ಲೆಡು ಒಂಜಿ ಯೋಚನೆ ಮಲ್ತದ ಈ ಕ್ಷೇತ್ರಗೂ ದುಡ್ಡು ಎಂಚ ಬತ್ತನೆಂದು ನಿಜವಾದಂಡಲ್ಲಿ ಅಂಕೆ ಗೊತ್ತಿಜ್ಜಿ ಇನಿ ಮುಟ್ಟ ಹೂವೇ ಒಂಜಿ ಬೇಲೆಗೆ ಕೈ ಕಟ್ಟಂದೆ ಆ ಅಪ್ಪೆನ ಆಶೀರ್ವಾದೋಡು ಇನಿ ಮುಟ್ಟ ಬೇಲೆ ಭಾರಿ ಪೊರ್ಲುಡು ಸಾಗೊಂದು ಬೈದಂಡು ಎಲ್ಲಂಜಿಲ ನಮ್ಮ ಬ್ರಹ್ಮಕಲಶ ಆನಗ ಭಾರಿ ಮಲ್ಲ ಮಟ್ಟಡು ಜನಕುಲು ಸಹಕಾರ ಕೊರ್ಪೆರಿಂದ ಪನ್ಪುನ ಮಲ್ಲ ಭರವಸೆಲ್ಲ ಮಲ್ಲ ಒಂಜಿ ವಿಶ್ವಾಸ ಉಂಟು ನಾನೆಂದು ಬಂಡ ಅಪ್ಪೆನ ಒಂಜಿ ಕಾರ್ಣಿಕ ಗೊತ್ತಿಜ್ಜಂದನಕ್ಲು ಏರ್ಲಜ್ಜಿ ಈ ಉಳ್ಳಾಲ್ದಿ ಅಪ್ಪೆ ಅಂದು ಬಂಡ ಪ್ರತಿ ವರಿಯಾಗಲ್ಲ ಎನ್ನಿನೇನು ಕೊರ್ನಂಚಿನ ಒಂಜಿ ನಮ್ಮ ಅಪ್ಪೆ ಅಂಚಾದ ಜನಕುಲು ಭಾರಿ ಮಲ್ಲ ಖುಷಿಟ್ಟು ಈ ಕ್ಷೇತ್ರಗೂ ಒಂಜಿ ದುಡ್ಡುದ ಸಹಾಯ ಮಲ್ತೊಂದುಲ್ಲೇರು ಅಂಚಾದುಪ್ಪನಾಗ ಎಲ್ಲಂಜಿ ನಂಗೆ ದಾಲ ಬಂಗ ಒಂದು ಅಂಚೆನೆ ನಮ್ಮ ಸುರುತಾದ ಈ ಕ್ಷೇತ್ರಗೂ ಹೊರೆಕಾಣಿಕೆ ನಮ್ಮ ಮುಡಿಪಿನಾರ ದೈವಸ್ಥಾನವ್ರದ್ದು ಭಾರಿ ವಿಜೃಂಭಣೆಡೆ ಪಿದಡೆರುಂಡು ಎನ್ನ ಲೆಕ್ಕೋಡು ನಮ್ಮ ಈತ್ನೆಟ ನಡತನಂಜಿನ ಹೊರೆಕಾಣಿಕೆ ಇರ್ದಿಲ್ಲ ಭಾರಿ ಮಲ್ಲ ದಾಖಲೆ ಮಟ್ಟೋಡು ನಮ್ಮ ಮುಡಿಪುರ್ದು ಈ ಭಾಗಗೂ ಪ್ರತಿ ಒಂಜಿ ದೈವಸ್ಥಾನ ಆದಪ್ಪು ದೇವಸ್ಥಾನ ಆದಪ್ಪು ನಮ್ಮ ಹೊರೆಕಾಣಿಕೆ ಮುಡಿಪಿನಾರ ಕ್ಷೇತ್ರದ್ದು ಪಿದಡ್ನಿ ಆಂಡ ಈತ್ನೆಟ ಪಿದಡ್ನಿರ್ದ ಹೊರೆಕಾಣಿಕೆ ಇರ್ದು ಭಾರಿ ಮಲ್ಲ ದಾಖಲೆ ಮಟ್ಟೋಡು ಹೊರೆಕಾಣಿಕೆ ಬರ್ರೆ ಸಾಧ್ಯತೆ ಉಂಟು ದಾನೆಂದು ಬಂಡ ಈಮೆ ಇರ್ದು ಸುಂಕದಟ್ಟೆ ಅದಪ್ಪು ನಮ್ಮ ವರ್ಕಾಡಿ ಅದಪ್ಪು ಪಾವುಲ ಅದಪ್ಪು ಬಾಕ್ರಬೈಲು ಅಂಚೆನೆ ನಮ್ಮ ತೌಡುಗೋಳಿ ಅಂಚಿರ್ದು ಮಾತ ಮೇರ್ದಲ ಹೊರೆಕಾಣಿಕೆ ಬತ್ತನ ದಂಡ ಭಾರಿ ವಿಜೃಂಭಣೆಡು
ಹೊರೆಕಾಣಿಕೆ ಬರ್ತದೆ ಬಾರಿ ಮಲ್ಲ ಮಟ್ಟದ ಒಂಜಿ ಹೊರೆಕಾಣಿಕೆ ಈ ಕ್ಷೇತ್ರಗೂ ಬರ್ರೆ ಉಂಡು ಆಜಿ ದಿನಲ ಮೂಲು ಅಂತ ಸರ್ ಒಂಜಿ 30 ತಾರೀಕಿರ್ದು ಆಜಿ ತಾರೀಕು ಮುಟ್ಟಲ್ಲ ದಿನೋಲ ರಾತ್ರಿ ಬಗೆಲು ಅನ್ನ ಸಂತರ್ಪಣೆ ನಡಪೆರುಂಡು ನೆಕ್ಕಿಲ ಪೂರ್ತಿ ವ್ಯವಸ್ಥೆಯನ್ನು ಪೂರ ಮಲ್ತದು ಭಕ್ತನ ಭಕ್ತರಿಗೆ ಹೂವೇ ಒಂಜಿ ಬೇಜಾರಿಜ್ಜಂದೆ ಮಾತ್ರೆಲ್ಲ ಬಾರಿ ಖುಷಿಟ್ ಕಡಪುಂಡಂಜಿನ ಒಂಜಿ ಯೋಜನೆನೇ ಎಂಕುಲು ಮಾತಿರ್ಲ ಪಾಡ್ದ ಇಡೇ ಭಕ್ತನ ಭಕ್ತಿ ಆ ಅಪ್ಪೆನ ಪ್ರಸಾದವನ್ನು ಸಂತೋಷಡು ಸ್ವೀಕಾರ ಮಲ್ತದು ಈ ಕ್ಷೇತ್ರೋಡು ನನಾತ್ ಕಾರ್ಣಿಕವನ್ನು ಹೆಚ್ಚ ಮಲ್ಪನಂಚಿನ ಒಂಜಿ ಶಕ್ತಿನ ದೇವರು ನಂಗೆ ಕೊರಡು ಬೈದನ ನಿಕ್ಲೇನು ಮಾತಿರ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತದು ಈ ಕ್ಷೇತ್ರಗೂ ಎಂಕಲ್ನೊಂಜಿ ಅಂದಾಜು ಸುಮಾರು ಅಜಿಪುರದು 70,000 ಜನ ಕ್ಷೇತ್ರಕ್ಕೆ ಬರ್ಪುನಂಚಿನ ಒಂಜಿ ನಿರೀಕ್ಷೆ ಉಂಟು ಬ್ರಹ್ಮಕಲಶ ಯೋಗಾನಗ ಅಂಚನೆ ಆ ಭಕ್ತನ ಜನಕ್ಲೆಗೂ ಹೂವೇ ಮನಸ್ಸಿಗೆ ಬೇಜಾರಿಜ್ಜಂದ ಲೆಕ್ಕಲ್ಲ ಆಕ್ಲೇನು ದೇವರ ದರ್ಶನ ಪಡೆದು ಅಕ್ಲಿಗೆ ಪ್ರಸಾದ ಕೊರ್ಪುನಂಚಿನ ಒಂಜಿ ವ್ಯವಸ್ಥೆ ಎಲ್ಲ ಮಲ್ತದ ಅಂಚನೆ 11 ತಾರೀಕಿರ್ದು 15 ತಾರೀಕು ಮುಟ್ಟ ಕ್ಷೇತ್ರದ ಕೊಡಿಯೇರ್ದು ನೇಮೋತ್ಸವ ನಡಪೆರುಂಡು ದಾನಿಂದ ಬಂಡ ಕಣಂದೂರ್ದ ಇಡೇ ಕಿರುವಲ್ ಬತ್ತದು ಮೂಲು ನೇಮೋತ್ಸವ ಶುರುವಾಪುಡು ಅಂಚಾದು ಬರ್ಪುನ ಪುಣ್ಣಮೆಗನಗ ಕಣಂದೂರುಡುಲ ಆ ನೇಮೋತ್ಸವ ನಡಪೆರುಂಡು ಅಂಚಾದು ಆ ದೇವರನ ನೇಮೋತ್ಸವಗಳ ಮಾತ ಸಂಖ್ಯೆ ಮಲ್ಲ ಸಂಖ್ಯೆಡು ಭಕ್ತರು ಬರಡೊಂದು ನಿಖಲ ಮುಖಾಂತರ ವಿನಂತಿ ಮಲ್ತೊಂದು ಈ ಕ್ಷೇತ್ರದ ಕಾರ್ಣಿಕನು ನಮ್ಮ ಇಡೀ ದಕ್ಷಿಣ ಕನ್ನಡದ ಜಿಲ್ಲೆಗೆ ತೆರಿಪಾವನಂಚಿನ ಒಂಜಿ ಮಲ್ಲ ಬೇಲೆನ ಪತ್ರಿಕಾ ಮಾಧ್ಯಮದ ಸೋದರರು ಮಲ್ಪೊಡೊಂದು ನಿಖಲ್ದ ಯಾನ್ ವಿನಂತಿ ಮಲ್ತೊಂದು ನನ್ನ ಮಿತ್ತಿಗೆ ಈ ಕ್ಷೇತ್ರ ಇಡೀ ನಮ್ಮ ದಕ್ಷಿಣ ಕನ್ನಡದ ಒಂಜಿ ಭಾರಿ ಶ್ರೇಷ್ಠವಾಯಿನ ಕ್ಷೇತ್ರನು ಆಪು ಲೆಕ್ಕ ಮಲ್ಪುನಂಜ ಸಹಕಾರ ನಿಖಲು ಕೊರಡೊಂದು ವಿನಂತಿ ಮಲ್ತೊಂದು ನಿಖಲೆ ಮಾತೆರೆಗಳು ವಂದಿಸದು ಎನ್ನರಡ್ಡು ಪಾತೆರನು ಮುಕ್ತಾಯ ಮಲ್ತಿಯ ಪಾದಕ್ಕೆ ನಮಿಸುತ್ತಾ ಪತ್ರಿಕಾ ಮಾಧ್ಯಮದ ಮಿತ್ರರನ್ನು ಸ್ವಾಗತಿಸುತ್ತಾ ನಮ್ಮ ಉಳ್ಳಾಲ್ತಿ ಕ್ಷೇತ್ರದ ಬಗ್ಗೆ 2 ಮಾತು. ಈ ಉಳ್ಳಾಲ್ತಿ ಕ್ಷೇತ್ರ ಅಂತ ಇಲ್ಲಿಗೆ ಹೆಸರು ಬರಲಿಕ್ಕಂದರೆ ಇದು ಒಂದು ಮೂಲೋಳಿಗೆ ಅಂತ ಹೇಳ್ತಾರೆ. ಮೂಲೋಳಿಗೆ ಅಂತ ಹೇಳಿದರೆ ಉಳ್ಳಾಲ್ದಿ ಇಲ್ಲಿಯೇ ನೆಲೆ ನಿಂತು ಬಾಕಿ ಜಾಗಕ್ಕೆ ಹೋಗಿರುವಂತಹ ಒಂದು ಕ್ಷೇತ್ರ. ಇಲ್ಲಿ 3 ಜಾಗ ಇದೆ, ಒಂದು ಭಂಡಾರ ಮನೆ, ಒಂದು ಮಾಡ ಮತ್ತೊಂದು ಸ್ಥಾನ. ಈ ಮಾಡದಲ್ಲಿ ಉಳ್ಳಾಲ್ತಿ ಅಮ್ಮನ ಸಾನ್ನಿಧ್ಯ ತುಂಬ ಪಾವಿತ್ರ್ಯ. ಯಾಕೆಂತ ಹೇಳಿದರೆ ಎಲ್ಲಿಯೂ ಕೂಡ ಒಂದು ಕ್ಷೇತ್ರದಲ್ಲಿ ದೈವಸ್ಥಾನದ ಕ್ಷೇತ್ರದಲ್ಲಿ ಕೇದಗೆಯದ್ದು ಒಂದು ಇದುಂಟು, ಅದರಲ್ಲಿ ಕೇದಗೆಯದ್ದು ಹಿಂಡು ಅದು ಎಲ್ಲಿ ಸಹ ಇಲ್ಲ. ಅದರ ಕೆಳಗೆ ಒಂದು ಕೆರೆ, ನೀರಿನ ಕೆರೆ, ಇದು ಇಲ್ಲಿ ವಿಶೇಷ. ಇಲ್ಲಿ ಒಂದು ದಿವಸದ ಜಾತ್ರೆ ಆಗ್ತದೆ. ಸುಮಾರು 10-15 ಸಾವಿರ ಜನ ಇಲ್ಲಿ ತಾಯಿಗೆ ಪ್ರೀತಿ ಅಂತ ಹೇಳಿದರೆ ಮಲ್ಲಿಗೆ, ಯಾವುದೇ ಕಾಣಿಕೆಗಿಂತ ಹೆಚ್ಚಾಗಿ ಮಲ್ಲಿಗೆ ಇಟ್ಟು ಹೋಗ್ತಾರೆ. ಜಾತ್ರೆ ಶುರುವಾಗುವಾಗ ಲೇಟ್ ಆಗ್ತದೆ, ಆದರೂ ಜನ ಬಂದು ಅಲ್ಲಿ ಕೈ ಮುಗಿದು ಅಲ್ಲಿ ಹೋಗ್ತಾರೆ. ಮತ್ತು ನೋಡಿ, ಇದರಲ್ಲಿ ಒಂದು ಮುಗ ಉಂಟು. ಈ ಮುಗ, ಇಂಥದ್ದು ಮುಗ ನೀವು ಎಲ್ಲಿ ಸಹ ನೋಡಿರಲಿಕ್ಕಿಲ್ಲ. ಸದ್ಯ ಉಡುಪಿ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಯಾವುದೇ ದೈವಸ್ಥಾನದಲ್ಲಿ ಇಂಥ ಒಂದು ಮೊಗ, ಇದು ಬಂಗಾರದ ಮೊಗ, ಇದನ್ನು ಇಟ್ಟು ಒಂದು ಜಾತ್ರೆ ಆಗ್ತದೆ. ಇದನ್ನೊಂದು ನೋಡೋದಂತ ಹೇಳಿದರೆ ತುಂಬ ಸಂಭ್ರಮ. ಇದು ವಿಶೇಷ, ಇದು ಬಂಗಾರದ್ದು, ಎಲ್ಲ ಬಂಗಾರದ್ದು. ಇದನ್ನು ಮುಗ ಇಟ್ಟು ಒಂದು ನೇಮ ಅಂತ ಹೇಳ್ತೇವಲ್ಲ, ಅದು ಆಗ್ತದೆ. ಇದು ಇಲ್ಲಿಯ ವಿಶೇಷ. ಮತ್ತು ಇಲ್ಲಿಂದ ಕಣಂತೂರಿಂದ ಇಲ್ಲಿಗೆ ಭಂಡಾರ ಬರಬೇಕು. ಭಂಡಾರ ಬಂದು ಇಲ್ಲಿ ಅಲ್ಲಿ ಭಂಡಾರ ಮನೆ ಇದೆ. ಸ್ಥಾನದಲ್ಲಿ ಇದು ತೋಡೋಕಿನಾಡಿದ್ದು ಒಂದು ಉಜ್ಜಾಲಿದೆ, ಅದರ ಒಳಗೆ ಇದರಲ್ಲಿ ಉಳ್ಳಾಲ್ತಿ ಮೇಲೆ ಬಂಟಜಾವದ ಕೆಳಗಡೆ 2 ಉಜ್ಜಾಲಿದೆ ಇಲ್ಲಿ. ಮತ್ತು ಭಂಡಾರ ಮನೆಯಲ್ಲಿ ಎಲ್ಲ ಭಂಡಾರ ಅಲ್ಲಿ ಇರೋದು. ಇಲ್ಲಿ ಇದಾಗ್ತದೆ, ಒಂದು ಪೂಜೆ ಆಗ್ತದೆ, ಎಲ್ಲ ನವರಾತ್ರಿ ಪೂಜೆ ಆಗ್ತದೆ. ಮತ್ತು ಮಂಗಳವಾರ ಮತ್ತು ಶುಕ್ರವಾರದ ವಿಶೇಷ ಇದು ಶುಕ್ರವಾರ ಪೂಜೆ, ಅಲಂಕಾರ ಪೂಜೆ ಇಲ್ಲಿ ಅದು ವಿಶೇಷ. ಎಲ್ಲರೂ ಹರಕೆ ಹೊತ್ತು ಅಲಂಕಾರ ಪೂಜೆ ಅಂತ ಮಾಡ್ತಾರೆ. ಈ ಮೊಗ ಎಲ್ಲ ಇಟ್ಟು ಅದಕ್ಕೆ ಅಲಂಕಾರ ಎಲ್ಲ ಮಾಡಿ ಆಗುವಂಥದ್ದು ಪೂಜೆ. ಇದು ನಮಗೆ ಅಂದರೆ ಇದು 3 ತಿಂಗಳ ಅವಧಿ ಎಲ್ಲ ಹೇಳಿದರು. 3 ತಿಂಗಳ ಅವಧಿಯಲ್ಲಿ 3 ಜಾಗದಲ್ಲಿ ಒಂದು ಬ್ರಹ್ಮಕಲಶ ಮತ್ತು ಜಾತ್ರೆ ಮಾಡೋದಂತ ಹೇಳಿದರೆ ಇದು ಒಂದು ವಿಶೇಷ ಅಂತ ನನ್ನ ಭಾವನೆ. ಅಂದರೆ ಇದೊಂದು ರೆಕಾರ್ಡ್ ಆಗ್ಬೋದು. ಯಾಕಂತೇಳಿ 3 ತಿಂಗಳಲ್ಲಿ 3 ಕೋಟಿ ರೂಪಾಯಿದು ಇದು ಮಾಡಿ ಇಷ್ಟು ದೊಡ್ಡ ಕೆಲಸ ಮಾಡೋದಾದರೆ ನಾವು ಒಂದು ವೇಳೆ ಇದರಲ್ಲಿ ಫುಲ್ ಸಕ್ಸಸ್ ಆಗ್ತೇವೆ. ಆದರೆ ಇದೊಂದು ಖಂಡಿತವಾಗಿ ಒಂದು ದಾಖಲೆ ಅಂತ ನನ್ನ ಭಾವನೆ. ಹಾಗೆ 3 ಜಾಗದಲ್ಲಿ ಆಗ್ತದೆ. ಅಲ್ಲಿ ಸಹ ಎಲ್ಲ ಕಡೆ ನಾವು ಅಲ್ಲಿದ್ದು ಎಲ್ಲ ಮಾಡು ಎಲ್ಲ ತೆಗೆದು ಅಲ್ಲಿ ಸಹ ರಿಪೇರಿ ಆಗ್ತಾ ಉಂಟು. ಇಲ್ಲಿದ್ದು ಇದೊಂದು ರಾಜಗೋಪುರ ಮತ್ತು ಸುತ್ತುಪವಳಿ ಹೆಚ್ಚಿಗೆ ಆಗಿ ನಾವು ಮಾಡೋದು. ಅಲ್ಲಿ ಮಾಡದಲ್ಲಿ ಕೂಡ ಅದು ನಾವು ಸ್ಥಳವನ್ನು ಜಾಸ್ತಿ ಇದು ಮಾಡಿ ಅದನ್ನು ಸಹ ಅಲ್ಲಿ ಕಲ್ಲು ಎಲ್ಲ ಹಾಸಿ ಚಂದ ಮಾಡ್ತಾ ಇದ್ದೇವೆ. ಹಾಗೆ ಇದಕ್ಕೆ 5 ಗ್ರಾಮ ಉಂಟು.
5 ಗ್ರಾಮ ಉಂಟು. 5 ಗ್ರಾಮದವರು ಕೂಡ ಸೇರ್ತಾ ಇದ್ದಾರೆ. ಬಾಕಿ ಹೊರಗಿನವರು ಕೂಡ ನಮಗೆ ವಿಶೇಷವಾದ ಎಲ್ಲ ಸಹಾಯ, ಧನ ಸಹಾಯ ಅದು ಎಲ್ಲ ಮಾಡ್ತಾರೆ. ಹೆಚ್ಚಾಗಿ ಇಲ್ಲಿದ್ದು ಮಹಿಳೆಯರು ಮತ್ತು ಸಂಘ ಸಂಸ್ಥೆಯವರು, ಅವರನ್ನು ನಾವು ಬಿಟ್ಟು ಕೊಡುವ ಹಾಗೆ ಇಲ್ಲ. ಅವರದ್ದು ರಾತ್ರಿ ಬಂದು ಉದಾರವಾಗಿ ಮಾಡಿದ್ದರಿಂದ ಈ 2 ತಿಂಗಳಲ್ಲಿ ಇದರದ್ದು ಫೌಂಡೇಶನ್ ಆಗಿ ಇದು ಆಗಿದೆ ಅಂತ ಯಾರು ಇದು ಎಲ್ಲರೂ ಅದನ್ನು ಹೇಳಬೇಕೆ ಹೊರತು ನಮಗೆ ಸಹ ಡೌಟ್ ಇತ್ತು, ಇಷ್ಟು ಚಿಕ್ಕ ಅವಧಿಯಲ್ಲಿ ನಾವು ಮಾಡಲಿಕ್ಕೆ ಆಗ್ತದಾ ಅಂತ ಒಂದು ಡೌಟ್ ಇತ್ತು. ಆದರೆ ನಮ್ಮ ಇದರ ಪ್ರಕಾರ ಇಂಜಿನಿಯರು ಇದ್ದಾರೆ, ಎಲ್ಲರೂ ಸೇರಿ ಈಗ ಆಗುವ ಒಂದು ಭರವಸೆ ಇತ್ತೆ. ನಿಮ್ಮಿಂದ ನಾವು ಅಪೇಕ್ಷಿಸುವುದು ಏನಂತ ಹೇಳಿದರೆ, ನಮಗೆ ಇದಕ್ಕೆ ಪ್ರಚಾರ ಬೇಕು. ನಿಮ್ಮ ಮಾಧ್ಯಮದ ಮೂಲಕ ಇದಕ್ಕೆ ನಮಗೆ ಹೆಚ್ಚಿನ ಪ್ರಚಾರವನ್ನು ನೀವು ಕೊಟ್ಟು ನಮ್ಮ ಈ ಕೆಲಸಕ್ಕೆ ಮತ್ತು ಈ ಅಮ್ಮನವರ ಇದಕ್ಕೆ ಸೇವೆಗೆ ನೀವು ಕೂಡ ಒಂದು ನಮಗೆ ಸಹಕಾರವನ್ನು ಮಾಡಬೇಕು. ಹೆಚ್ಚಿನ ಇದರಲ್ಲಿ ನೀವು ಇದಕ್ಕೆ ನಮಗೆ ಪ್ರಚಾರದ ಮಾಧ್ಯಮ ಕೊಡಬೇಕಂತ ನಮ್ಮ ವಿನಂತಿ. ಬೇಲೆ ಶುರು ಮಾಡಿದಾಗ 4 ತಿಂಗಳು ಇತ್ತು. 4 ತಿಂಗಳು ಇಪ್ಪನಾಗ ಮೆಟ್ಲು ಬಂದಾಗ ಇಂಚೆ ನಮ್ಮ ಯಾನ ತೋಡ್ತಾನ ಪಂಡೆ 4 ತಿಂಗಳು ಬೇಲೆ ಆಪಿಸಿ ಬೇಲೆ ಆಂಡಲ್ಲ ಸರಿ ಆಪು ಇದೇ ಪಂಡ ಸ್ಪೀಡ್ ಬೇಲೆ ಮಂತಂದಿಲ್ಲ ಕೆಲವು ಹೆಚ್ಚು ಕಮ್ಮಿ ಲೋಪದೋಷಲು ಬರ್ಕೊಂಡು 1000 ಜನ ತೂರ್ಣ ಕೇಳ್ನದು ಇತ್ತು. ఒక ಮೆಟ್ಲು ಬಂಡೇರಿ ಈ ರೀತಿ ಅನ್ನಾಗ ಮಾತ್ರ ಆಪುಂದೆ ಪನ್ನೋಡು ಒಕ್ಕ ನಮ್ಮ ದಾಲ ಆಯ್ತಿಂದ ಬ್ರಹ್ಮಕಲಶ ಏತು ಬೇಲೆ ಬೋಡ ಆತು ಬೇಲೆ ಮಲ್ಪುದ ಅಲ್ಲಿ ಇತ್ತೆ ಈ ಬೇಲೆ ಓಡಿ ಎತ್ತಿರದನ್ನು ಪಂಡ ಇತ್ತು ಬೇಲೆ ಮುಗಿಪು ನಡಮಟ ಎತ್ತದಿನದ ನೆಕ್ಕೆ ಮೂಲ ಕಾರಣ ಇಂಚಿನ ಪಂಡ ಇದು ಬರ್ಪುಣ ಶ್ರಮದಾನ ನೋಡಿ ಏತು ಬೇಲೆ ಆಪಣ ಅನ್ನೋ ವಿಚಾರ ಆಗ್ತದೆ. ಶ್ರಮದಾನಕ್ಕೆ ಏತು ಜನ ಬರ್ತನ ಆಗ್ತು ಕಲೆ ಜಾಸ್ತಿ ಆಪಣ ಒಂದಿನದ ನಂಗೆ ಕೊಂತ ಉತ್ಸಾಹ ಜಾಸ್ತಿ ಆಗ್ಬಿಡು. ದಿನಕ್ಕೆ 200-250 ಜನ ಬಂದಾಗ ಬೇಲೆ ಆತಾಪು ಇದೆ ಒಂದು 250 ಜನಕ್ಕೆ ಮನ್ಪರ ಮೇಲೆ ಬೇಲೆ ಇಪ್ಪುದು ಅಲ್ಲ ಜನ ಒಂದಿದ್ದೆ ಡೈಲಿ 250 ಜನ ಬರಂತೇವೆ. ಆ ಅಕಲಿ ಬತ್ತಿ ನೆಟ್ಟೆಂದು ಬೇಲೆ ಹಾಕ್ತಂದು ನನ್ನ ಅಭಿಪ್ರಾಯ. ಬೊಕ್ಕ ಇತ್ತೆ ಓಡೆತ್ತಿನ ಮೆಟ್ಲಿತ್ತೆ 20% ಬೇಲೆ ಹಾಕಿಸಿ ಬೇಲೆ ಒಂದು 20% ಬೇಲೆ ಹಾಕೊಂಡು ಒಂದು 20% ಬೇಲೆ ರೆಡಿ ಆದುಂಡು ಫಿಟ್ಟಿಂಗ್ ಮಾತ್ರ ಬಾಕಿ ಉಂಡು. ನನ್ನ ಎನ್ನಂದಾಜಿ 20-21 ತಾರೀಕು ಮುಟ್ಟಲ್ಲ ಬೇಲೆ ಇಂಚೇನೆ ಮುಂದುವರಿಯೊಂದು ಇಟ್ಕೊಂಡು ಬ್ರಹ್ಮಕಲಶಕ್ಕೆ ಇಂಚಿನ ವ್ಯವಸ್ಥೆ ಬೋರ್ಡ್ ಅವೇನು ಶುರು ಮಲ್ಕೊಂಡು ಬೊಕ್ಕ ಮೂಜಿನದ ಅದು ಮೆಟ್ಲಿ ಕಾಸ್ಟ್ ಅಷ್ಟು 2 ಕೋಟಿ ರೂಪಾಯಿ ಯಾರು ಬಂದು ಎಂಕ್ಲು 2 ಕೋಟಿ 3 ತಿಂಗಳು ಬಂದಾಗ ಮಲ್ಲ ಬಜೆಟ್ 1.5 ಕೋಟಿಯಿಂದ ಬಾರ್ದಿತ್ತೆ ಮೆಟ್ಲೊಂದು 1.5 ಕೋಟಿ ದಾಪು ನನ್ನ ಬೊಕ್ಕಲ ಮೆಟ್ಲಿ ಗುನ್ನ 2 ಕೋಟಿಯಿಂದ ಬಾಡಿ ಇತ್ತೆ ಬಜೆಟ್ 3 ಕೋಟಿಗೆ ಇರ್ತದೆ. ಇತ್ತೆ ಹೆಂಗೆ ಗೊತ್ತಿದ್ದ ಪ್ರಕಾರ 10 ಲಕ್ಷ ಕೋಡೆ ಲೆಕ್ಕ ಬಂದೆ ಆನೆ ಕುಡಿ ಲೆಕ್ಕ ಬಂದಾಗ ಒಂದು 75 ಲಕ್ಷ ಸಾಲ ಉಂಟು ನಿಜಂತೆ 75 ಲಕ್ಷ ದಯ ಸಾಲ ಉಂಡು ಇತ್ತೆ ಜೀವನದ ಡಿಸ್ತಿನಕ್ಕೆ ಮೆಟೀರಿಯಲ್ ಪೂರ ಪಾರ್ದೇರು ಏನಿಲ್ಲ ಕಾಸು ಕೊಡ್ತಿದ್ವಿ ಇದೇ ಅಂಗಡಿಗೆ ಅಟ್ಲೆ ಪ್ರಕಾಶನ ಒಂದು 15 ಲಕ್ಷ ಅಂಚೆ ಪಂಡ 25 ಲಕ್ಷ ರೂಪಾಯಿ ಸಾಲ ಉಂಟು 75 ಲಕ್ಷ ರೂಪಾಯಿದ ಬೇಲೆ ಬಾಕಿ ಉಂಟು ಅಂಚೆ ಮೆಟ್ಲು ಸುರುಟಿ ಬಂದು 1.5 ಕೋಟಿ ರೂಪಾಯಿ ಬ್ರಹ್ಮಕಲಶ ದಾನಿ ಬತ್ತನ್ನ ಮಾತ್ರ ಇಕ್ಲಿ ಒರಿನಕ್ಲ ಸಾಲ ಕೊರೊಳ್ಳಿ ಅಂಚೆ ಅದು ಊರ್ದಕ್ಲ ನನ್ನ ಯಾನಿಂಚಿನ ಬಂಡ ನನ್ನ ಆಯ್ನಾತ್ ಊರ್ದಕ್ಲು ಅಕ್ಲ ಮೆಕ್ಲು ಏರುಳ್ಳೇರು ನೆಕ್ ಕುರ್ಪುಣಕ್ಲು ಅಕ್ಲ ಆಯ್ನಾತ್ ಬ್ರಹ್ಮಕಲಶ ಟೈಮಡು ನೆಕ್ ದನ ಸಹ ಮುಖ್ಯವಾದ ಬೋಡು ಪಿದೈದಕ್ಲು ನೆಕ್ ನಿಜವಾದ 300 ಗ್ರಾಮಕ್ಕೆ ಪಿದೈದಕ್ಲು ಕೊರ್ಪುಣ ಅಗತ್ಯ ಇಜ್ಜಿ ಅಲ್ಲಿ ಈತ್ನೆಟ ಬೈದಿನ ಕಾಸರು ಜಾಸ್ತಿ ಪಿದೈದಕ್ಲು ಕೊಡ್ತದೆ. ಈ ಮುಳ್ಳ ಕಣಂದೂರದ ಹೆಂಚಿನ ವಿಷಯ ಬಂದ ಕ್ಷೇತ್ರ ಅಡ್ಲ ಮಲ್ಲ ಸೌತ್ ಕೆಂಡ ಏರಿ ಏತ್ ಬಂಡಲ ಒಂದು ಗಡ್ಡ ಕ್ಷೇತ್ರ ಸೌತ್ ಕೆಂಡಡೆ ಮಲ್ಲ ಆತ ಭೂಮಿ ಇತ್ತನ ಕ್ಷೇತ್ರ ದುಂಬೆ ಮೂಲು ರಿಸಿಪ್ಟ್ ಇಜ್ಜಿ ಕರೆಕ್ಟ್ ಬೋಗ್ಲ ಕಾಸು ಜಾತ್ರೆಗೆ ಯಾವುದು ಅದು ಪಿದೈದ ಆತ್ಮಲ ಕ್ಷೇತ್ರ ನಿಕ್ಲೆ ಮೂಲು ಡೆವಲಪ್ ಆಪುನಿ ಕಮ್ಮಿ ನೇಮ ಗೌಜಿನ ಆಪುನ್ ಪೂರ ಆಪುನ್ ದೇವಂಡ ಕಲೆಕ್ಷನ್ ಅಮ್ಮ ಈ ರಿಸಿಪ್ಟ್ ಬತ್ತನ ಮಾತ್ರ ಅಭಿವೃದ್ಧಿ ಆಪುನು ದುಂಬೆ ರಡ್ಡು ದಿಕ್ಕಡ್ಲ ಮೂಲು ಕಲೆಕ್ಷನ್ ಕಮ್ಮಿ ಅಂಚಾದಿತ್ತ 5 ಗ್ರಾಮದ್ದು ಪಿದೈ ಪೋದ ಮೇಕ್ಲ ಕಲೆಕ್ಷನ್ ಮಾಡ್ಕೊನ ಬಂದ ಪರಿಸ್ಥಿತಿ ಬೈದನು ಅಂಚಿನ ಐಕ ಆತೆ ಸ್ಪಂದನೆಲ್ಲ ಬೈದನು ಅಂಚೆ ಯಾನ್ ನನ್ನ ಹೆಂಚಿನ ಬಂದ ನಾನು ಈ ಊರ್ದಾಕ್ಲಿ ಹತ್ತಿಂದ ಪಿದೈದಾಕ್ಲಿಲ್ಲ ನಿಕ್ಲನ ಪ್ರಚಾರದ ಮಿತ್ತಿ ಎಂಕ್ಲಿಗೆ ದೇನಿಗೆ ಬರು ಅಂಚೆ ನಿಕ್ಲಿನ ಏತ್ ಪ್ರಚಾರ ಜೋರ ಅಂದ ಎಂಕ್ಲಿಗಿತ್ತ ಸದ್ಯ 1.5 ಕೋಟಿ ರೂಪಾಯಿದ ಅನಿವಾರ್ಯ ಇತ್ತನೆ ತಾತ್ರ ಅವತ್ತು ಬರಪುಳಕ ಮೂಳು ಸೇರ್ದು ನಕ್ಲ ಹತ್ತಿನ ನಮ್ಮ ಊರ್ದಾಕ್ಲ ನಿಕ್ಕ ಸಹಕಾರ ಕೊಡು ಪಣಂದು ಅನ್ನ ಪಾತ್ರ ಬಂಗಾರದ ಮುಗ ಎಂಕ್ಲಿಗೆ ಮಲ್ತನ ಗೊತ್ತಿಜ್ಜಿ ಆಂಡ ಅವು ಅಡೆಕಲ ರಾಮಾಯಣ ನಾಯಕರನ ಕಾಲುಡ ಆಯ್ನ ಮುಗ ಸಾಧಾರಣ ಒಂಜಿ 80 ವರ್ಷ ಆದು ಅಂಚಿನ ಮುಗ ಆ ಅಂಚಿನ ಮುಗ ಏತ ಉಳ್ಳಾಲ್ತಿ ಕ್ಷೇತ್ರದಾಗ್ಲಿ ಬತ್ತೀರಿ ಆ ಮುಗತ್ತ ಅಂಚನೆ ಮಲ್ಪೋಡು ಪಂಪಣ ಬೇತೆ ಬೇತೆ ಕೂಡಿದಾಗ್ಲಿ ತೂಯರೆ ಬತ್ತೀರಿ ಆಂಡ ಆ ಟೈಪುದ ಮುಗ ಏರೆಗಳ ಮಣಪೇರ ಹತ್ತೀಚಿ ಕೋಳಿಯೂರು ಕಣಂತೂರು ಕಳಿಯೂರು ಇನ್ನು ಗ್ರಾಮಡು
ದೇವಸ್ಥಾನ ಉಳ್ಳ ಮೂಲ ಕೊಡಿ ಮರ ಇಂಚಿ ಪಾವೊಂದು ಬರ್ತೇನೆ ಮೂಳೋಳಿಗೆ ಮೂಜಿ ಪಕ್ಕಡು ಕೊಡಿ ಮರ ಭಾರಿ ದುಂಬುಡೈತೆ ನಾವು ಬೊಳ್ಳಿದ ಕೊಡಿ ಐತಿ ಭಾರಿ ದುಂಬುಡೈತೆ ಅವು ಇಲ್ಲ ರಾಮಾಯಣಕ್ಕೆ ಹಾಂ ಅವು ಬೊಳ್ಳಿದ ಕೊಡಿ ಮಾತ್ರ ರಾಮಾಯಣಕ್ಕೆ ಮಾಡ್ಬಾರ ಆಂಡ ಕೊಡಿ ಮರ ಮಾತ್ರ ಭಾರಿ ತುಂಬುದ ಮೂಲ ಮಾತ್ರ ಒಪ್ಪಣೆ ಮೂಜಿ 5 ಗ್ರಾಮಡು ಮೂಲ ಇಷ್ಟೇ ಮಾತ್ರ ಕೆಲವು ದೇವಸ್ಥಾನ ಬೊಕ್ಕ ಮುಲ್ಪ ಒಂಜಿ ವಿಶೇಷ ಇಂಚಿನ ಬಂಡ ಕೂಟಾಜೆ ಕಣಂದುರುದು ಮೂಳೋಳಿಗೆ ಮೂಜಿ ಪಕ್ಕವು ಕೊಡಿ ಮುಡಿ ಒಂಜಿ ಹಾಂ ಅವು ಚೇಂಜ್ ಆಗಿ ಅವು ಮುಲ್ಪ ಜಾತ್ರೆ ಆದಿ ಅವಳು ಜಾತ್ರೆ ಅವು 42 ಕಂಬ ಉಂಟು ಅದೇ ವಿಶೇಷ ಈ ದುಂಬೆ ಅಂತ ಅವು ಬೀದರ್ ಗೋಪುರ ರಾಜಗೋಪುರ ಮಲ್ಪೋಡು ಒಂದು ನಮ್ಮ ದುಂಬ ಆತೆ ಇತ್ತನೆ ಆ ಸುರೇಶ್ ಅಂಗಡ ಕೇನ್ನಾಗ ಇಂಕ್ಲಿ ಪಂಡ ಇಂಕ್ಲಿ ಮೂಲಂಗಿ ಮೂಜೂರು 5 ಗ್ರಾಮದ ಅರಸುಲು ಉಳ್ಳಾಲ್ ತೆಪ್ಪೆ ಇಂಚ ಊರುಡು ಆರ್ನ ಗಣಸ್ತಿಕೆಡು ಬೋಡು ಆ ರೀತಿ ನಂಗೆ ಕೊಂಚ ಮುಲ್ಪ ಆವಡು ಆರ್ನ ಗಣಸ್ತಿಕೆ ಮಾತಿರ್ಲ ತೂದು ಆರ್ನ ಪುರುಳನ್ನು ತೂದು ಪೋಡೊಂದು ಬಣ್ಣ ಉದ್ದೇಶವು ಇಂಕ್ಲ ರಾಜಗೋಪುರ ಈವುಡು ಭಾರಿ ಒಂಜಿ ಆ ಸುರೇಶಣ್ಣನ ಮುತುವರ್ಜಿಡು ನಿರ್ದೇಶನಡು ಆ ಕಲ್ಲೇ ಪಾಡೋಡು ಆ ಒಂಜಿ ಕಲ್ಲಿಗೆ 1 ಲಕ್ಷ ರೂಪಾಯಿ ಹಾಕೊಂಡು ಅಂಚೆ ಅವೇ ಪಾಡೋಡು ನಾ ಸತ್ತ ಪ್ರಯತ್ನಡು ಮಾತೇನಲ್ಲ ಊರ್ದಾಕಲ್ನ ಮಲಮಲ್ಲ ದಾನಿನಕಲ್ನ ಜಟ್ಟಿ ಮಾತೇನ ಒಂಜಿ ಜಾಗೆಲ್ಲ ಆಯ್ತು ಒಂಜಿ ಬೋಡಾಯನ ಮಾತೇನಲ್ಲ ಜಾಗೆಲ್ಲ ಕೊಡ್ತೀರಿ ಐಕ್ ಬೋಡಾದು ಐಕ್ ಬೋಡಾಪನಂಚಿನ ಅಂಚಾಯನೆಟ್ ಆ ರಾಜಗೋಪುರ ಅಂದು ಆರ್ನ ಮರ್ಜಿಗೆ ಸರಿಯಾದ ಮೂಲ ಉಪ್ಪೋಡು ಮಾಡ್ಕೊಂಡು ಇಂಕಲ್ ನಂಗೆ ಆಸೆ ಇರ್ತಲ್ಲಿ ಅವು ನೆರವೇರು 42 ವಿಶೇಷದ ವಿಶೇಷ ಕಮ್ಮಡು ವಿಶೇಷ ಯಾಗೆ ಮುಲ್ಪದ ಮೇಕ್ಲನ ಮಾಲಿಂಗಪುರ ಸೇರ್ಲ ದಯಾನಂದ ಯಾಗೆ ಇನ್ನಿನ ಮಂಜಿ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ನಮ್ಮ ಬೈದ ಈ ಉಳ್ಳಾಲ್ತಿ ಕ್ಷೇತ್ರವನ್ನ ತೊಡಕಿನಾರು ಅಂಚನೆ ಉಳ್ಳಾಲ್ತಿ 2 ಕ್ಷೇತ್ರಗೂ ತಂತಿಟ್ಟಾರು ಒಂಜಿ 2 ಕ್ಷೇತ್ರ ಅನ್ನಲ್ಲ ಅವರ ಭಾರಿ ಅನ್ಯೋನ್ಯ ಸಂಬಂಧಕ್ಕಿನ ಅಂಚನೆ ಆ ಮುಡಿ ಅಂಚನೆ ಕೊಡಿ ಮಾತಲ ಒಂಜಿ ಅಂಚೆ ಅದು 2 ಕ್ಷೇತ್ರ ಭಾರಿ ಒಂಜಿ ಅನ್ಯೋನ್ಯ ತೆಡಿತಿನ ಕ್ಷೇತ್ರ ಅಂಚನೆ ಈ ಜೀರ್ಣೋದ್ಧಾರ ಕೆಲಸಕ್ಕೂ ಭಾರಿ ಜನಕ್ಕೆಲ್ಲ ಸಹಕಾರ ಕೊಡ್ತೀರಿ ಅಂಚನೆ ನನಲ ಐನಾತ್ ಹೆಚ್ಚಿನ ಸಹಕಾರ ಕೊಡು ಈ ಕ್ಷೇತ್ರ ಅಭಿವೃದ್ಧಿ ಓಡಾಡ್ದ ಕ್ಷೇತ್ರದ ಜಾಗಿಯಾಗಿ ಆ ಕ್ಷೇತ್ರದ ಜಾಗದ ಬರಿತ ಜಾಗದ ಕೊಡು ನಮ್ಮ ಮೂಜಿ ಜಾಗದ ಕಡೆಟ್ಲ ನಂಗೆ ಕೈತಲ್ದ ಜಾಗದ ನಮ್ಮ ಮಸ್ತ್ ಸಹಕಾರ ನಂಗೆ ಕೊಡ್ತೇವೆ ಅಂಚಾದ ಜಾಗದ ಕೈತಾಲ್ದ ಜಾಗದ ಕೊಡ್ನಾಕಲ್ನ ಐನಾತ್ ಕಂಗಾದುಪ್ಪು ತಾರ್ಯಾದುಪ್ಪು ಮಾರ್ಗಾದುಪ್ಪು ಕಂಡ ಇಂಚಿನ ಮಾತ ಕಂಡನು ಉಪಯೋಗ ಮಾಡ್ತದೆ ಈ ಕೆಲಸ ಕಾರ್ಯಗೂ ಉಪಕಾರ ಆತನು ಅಂಚೆ ಅಕ್ಳಿಗೆಲ್ಲ ಧನ್ಯವಾದ ಸಮರ್ಪಣೆ ಮತ್ತೊಂದು ಐತ ವಿಶೇಷವಾದ ನಮ್ಮ ಮಾಡದ ಉಳಿತಿನ ಕೆರೆ ತಂಜಿ ನೀರ್ದ ಪ್ರಭಾವ ಆ ನೀರ್ದ ಪ್ರಭಾವದಾರಿಕೆಂಡ ಮೇಯ್ಟಿತ್ತಿನ ಒವ್ವೇ ಒಂಜಿ ರೋಗ ಬಿಗಿನಿತ್ತಿನ ಆ ನೀರ್ದ ನಮ್ಮ ಏನು ಮೀನ್ದ ಹತ್ತಿನ ಆಯ್ತು ನೀರನ್ನು ಪ್ರೋಕ್ಷಣೆ ಮಾಡ್ತೀನಿ ಪೂರ ರೋಗಗಳು ನಿವಾರಣೆ ಆಪುಂಡು ಪಂಡ್ಪುಣ ದುಂಬುದಿನ ಒಂಜಿ ನಂಬಿಕೆ ಅಂಚೆ ಅದು ಪವಿತ್ರವಾಯಿನ ಕ್ಷೇತ್ರಗಳು ನೀವು ಮಾತೆಲ್ಲ ಬೈದಿನಕ್ಕಳು ಅಂಚೆ ನನಲಾಯಿನಾಥ ಜನಕ್ಕಳು ಇದೆ ಬತ್ತದು ಧನ ಸಹಕಾರ ಕೊರೋಡು ಬಂದ್ಬಿಡ ಸಹಕಾರ ನೀವು ಮಾತ್ರ ಪತ್ರಿಕಾ ಮಾಧ್ಯಮದ ಪ್ರಚಾರ ಮಾಡ್ಕೊಂಡು ಬಂದು ಎಲ್ಲರಲ್ಲಿ ಪಾತ್ರ ಉಂಟಾಗ ಹರೀಶ್ ಜೋಗಿ ಸೋಲ್ಮೆ ಸಂದಾಯರು.